त्यानं स्पेल ಎಂಚ ನಿಕ್ಲು ಆಕ್ಟಿವೇಟ್ ಮನ್ಪುನು ಎಂಚ ಕ್ಲೆನ್ಸಿಂಗ್ ಮನ್ಪುನು ವಾ ವಿಷಯಡು ನಿಕ್ಲೆಗ್ ಬೋರ್ಡು ವಾ ವಿಷಯಡು ಉಂದು ಮನ್ಪುನು ఇక్కడ పాతిరొంದು ವಾರ್ತಾಲಾಪ ಮಂತೊಂದು ಬರ್ಪುನಿಕ್ಲ ವ್ಯೂಸ್ ಮಸ್ತ್ ಡಿಫ್ರೆನ್ಸ್ ಉಪ್ಪು ಅವಳ ತೂಪವೇನು ಹೆಚ್ಚಿನಕ್ಲೆ ಕಮ್ಯುನಿಟಿ ಪೋಸ್ಟ್ ಬಣ್ಣದ ಆದಂದು ಗೊತ್ತಿಜಿ ಎತೋ ಜನತ ಎನ್ನ ಬ್ರೇಸ್ಲೆಟೆಡ್ ಆತಿನ ಚೇಂಜಸ್ ಮಿರಾಕಲ್ ಬಕ ಎನ್ನ ಸ್ವಿಚ್ ಬೋರ್ಡ್ ಆಯ್ನ ಮಿರಾಕಲ್ ಲಾಸ್ಟ್ ಟೈಮ್ ಒಡ್ತಿನ ಇಂಚಿನ ನಿಕ್ಲಿ ರಿಸಲ್ಟ್ ಬರೋಡಾಂಡ ನಿಕ್ಲೊಂಜಿ ಫಸ್ಟ್ ನೆಟ್ಟೆ ಎತ್ತು ಈ ಮೋನೆ ಪೊರ್ಲು ಪೋಪುನೆವು ಪ್ರಾಯನಗ ಪೋಂದು ಬರ್ಪುನು ಈ ಸ್ಕಿನ್ ಪುರ ಅಂಡ ಉಂದುಂಡತ ಉಂಗೇನು ಫಸ್ಟ್ ಎಡ್ಡೆದಿಲ್ಲ ಹೃದಯ ಉಂಡತ ಹೃದಯ ಪಲ ಶುದ್ಧವಾದ ಉಪ್ಪುಡಿಗೆ ಹೃದಯ ಶುದ್ಧವಾದಿತ್ತು ನಾನು ನಿಕುಲ್ ಮಂತಿನ ಬೇಲೆ ಟಕ್ಕಂದು ಯಾನ್ ಪನ್ಪೇನು 100% ಸಕ್ಸಸ್ ಅವನು ಪೋಪುನು ಅಂದತ್ತ ತುಲಿ ಎದುರ್ದಕ್ಲೇನು ಬುಡಿಪಾದು ಎದುರ್ದಕ್ಲೇನು ಬುಲ್ಪಾದು ಎದುರ್ದಕ್ಲೇನ ಕಣ್ಣನೀರು ತಂದು ಅಕ್ಕಳು ಶಾಪದೀಜಿನಲ್ಲ ಕಣ್ಣನೀರು ನಿಕ್ಲಿಗೆ ತಟ್ಟುಂಡಿ ಹೇ ಗೈಸ್ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನಿ ಅನ್ ಕೂಡ ರಿಟರ್ನ್ ತುಳುಟೆ ಲ್ಯಾಂಗ್ವೇಜ್ ಇಡ್ ಮಂತೊಂದುಲ್ಲೆ ದಾಗಂದು ಪನ್ನಗ ಲಾಸ್ಟ್ ವೀಕ್ ನಿಕುಲು ರೆಸ್ಪಾನ್ಸ್ ತೂದೆಪ್ಪರು ಸಡನ್ ಒಂಜಿ ತುಳು ಮಂತಿ ಬಕ್ಕ ಒಂಜಿ ಸಡನ್ ಚೇಂಜ್ ಲ್ಯಾಂಗ್ವೇಜ್ ಚೇಂಜ್ ಆನಗಲ ಜನಕ್ಲ ಆತ ಒಂಜಿ ರೆಸ್ಪಾನ್ಸ್ ಉಪ್ಪುಜಿ ನಿಕುಲು ತೂದೆಪ್ಪರು ದಾಪಂಡ ಎನ್ನ ಒಂಜಿ ಮೇಯ್ನ್ ಉದ್ದೇಶ ಇತ್ತಿನ ಪಂಡ ತುಳುಟು ಮಂತನಾಂಡ ಉಂಡತ ತುಳು ತಕ್ಲೆ ಮಾತ್ರ ಅರ್ಥ ಆಪುನು ಕನ್ನಡ ತಕ್ಲೆಗೆ ಅರ್ಥ ಆಪುಜಿ ಪಂಡದು ಆಂಡ ಕನ್ನಡ ಮಂತಿ ಬಕ್ಕ ಐಟ್ ನಿಕ್ಲೆಗ್ ತೂದೆಪ್ಪರ್ ವ್ಯೂಸ್ ಎಂಚ ಉಂಡು ಪಂಡದು ಪಂಡ ಆತೊಂಜಿ ರೆಸ್ಪಾನ್ಸ್ ಇಜ್ಜಿ ಪಾಪ ರಡ್ಡು ಜನ ಒಂಜಿ ಬತ್ತದಿತ್ತಿರು ಕನ್ನಡದಲ್ಲಿ ಮಾಡಿದಕ್ಕೆ ತುಂಬ ಧನ್ಯವಾದ ಅಂದ್ಲ ಪಂಡಿರು ಅಂಚ ಆಂಡ ದಾದ ಪನ್ನ ಇತ್ತೆ ತೂಲೆ ಸಪೋಸ್ ಇತ್ತೆ ನಮ್ಮ ಒಂಜಿ ಕನ್ನಡ ಲ್ಯಾಂಗ್ವೇಜ್ ಮಂತನಲ್ಲ ಅವೊಂಜಿ ಪೂರ ಜನಕ್ಕೊಂಜಿ ರೀಚ್ ಆವಡು ಪಕ್ಕೊಂಜಿ ಅವು ರೀಚ್ ಆಂಡ ನಮಕ್ಲೊಂಜಿ ಯಾನ್ ಫಸ್ಟೇ ಪಂತೇನು ನಮ್ಮೊಂಜಿ ಮಂತಿನ ಒಂಜಿ ಬೇಲೆಗೊಂಜಿ ಸಾರ್ಥಕ ಅಂದಾಪುಂಡು ಬಕ್ಕೊಂಜಿ ನೆಟ್ಟು ನಿಕ್ಲು ಯೂಟ್ಯೂಬ್ ಚಾನಲ್ ತೂದೆಪ್ಪರು ಎಡ್ಡೆಂತಿನ ಮಾಹಿತಿ ಕೊರ್ನ ಏರ್ಲವೆನು ಜನಕ್ಕಳು ತೂಯರೆ ಇಷ್ಟಪಡುಚಿರು ಅವೇ ಬೊಡ್ಚಾಂದಿನ ಮಂತನಾಡ ಕಾಂಟ್ರವರ್ಸಿದ ಫೈಟುದ ಅಂಚಿನ ಇಂಚಿನ ಪೂರ ಇತ್ತನಾಡ ಜನಕ್ಲೆ ಕೊಂಜಿ ಬಾರಿಕ್ ಒಂಜಿ ಕುತೂಹಲ ಅವೇನು ತೂಯರೆ ಬೇಗ ತೂಯರೆ ಬರ್ಪೇರು ಅಂಚಪುರ ಸೊ ಆಂಡಲ ಯಾನೊಂಜಿ ಕೂಡ ಯಾನು ಇನಿ ಕಾಂಡೆ ಕೂಡ ಯಾನು ಐತ ಬಗ್ಗೆ ಒಂಜಿ ಯಾನ್ ಫಸ್ಟ್ ಎನ್ನ ಕಾಲ್ ಪೋಪಿನಿ ಎನ್ನ ಅಮ್ಮಗು ಸೊ ಯಾನು ಅರಡಲ ಕೇಂಡೆ ಅನ್ನ ಸಜೆಷನ್ ಇಂಚ ಪಂಡದು ಆರ್ಲ ಪಂಡಿರು ನಿನ್ನ ಈ ಚಾನಲ್ದ ಪುದರಿ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಕುಡ್ಲ ಪಂಡ ನಮ್ಮ ಮಂಗಳೂರು ಓಕೆ ಸೊ ಅಂಚಾದು ಪುನಗ ಹೆಚ್ಚಿನಕುಲು ಅವು ತುಳುದ ಲ್ಯಾಂಗ್ವೇಜ್ ಪಂಡದೇನು ಬೇರು ಅಂಚ ನಿಕ್ಕ ಎಂಚ ಆಪುಣು ದೀಪ ಅಂಚೆನೆ ಮನ್ಪುಲ ಅಂದು ಪಂಡಿರೆ ನಮ್ಮನೊಂಜಿ ಅಡ್ವೈಸ್ಲ ಯಾನ್ ದೆತೊಂಡೆ ದೇಪಂಡ ಎನ್ನ ಯಾನು ಒವೇ ಒಂಜಿ ಡಿಸಿಷನ್ ದೆತೊಂಡಲ್ಲ ಫಸ್ಟ್ಗೆ ಅನ್ನ ಅರೆಗೆ ಕಾಲ್ ಪೋಪಿನಿ ಅಂಚ ನಿಕ್ಕು ಎಂಚ ಸರಿತೆ ಹೋಜುನು ಅಂಚ ಮನ್ಪುಲ ಅಂದು ಪಂಡಿರು ಅಂಚ ಕನ್ನಡಡು ಇತ್ತೆ ತುಲೆ ಸಡನ್ ನಮ್ಮ ತುಳು ಮಂತೋಂದಿತ್ತಿನಕುಲು ಸಡನ್ ಲ್ಯಾಂಗ್ವೇಜ್ ಚೇಂಜ್ ಅನ್ನಕ ಜನಕ್ಲೆಗ್ಲ ಕನ್ಫ್ಯೂಸ್ ಆಪುಂಡು ಒಂದು ಮೇರ್ನ ಇಂಚಿನ ತುಳು ಚಾನಲ್ ಕನ್ನಡ ಚಾನಲ್ ಪಂಡದು ಐಕೋಸ್ಕರ ಬಕ್ಕ ರಡ್ಡನೇದಾದಂದು ಪನ್ನಗ ಎನ್ನ ಮಗೆ ಆಲ್ರೆಡಿ ಪಂದಿತ್ತೆ ಇರ್ನ ವ್ಲಾಗ್ಸ್ ಚಾನಲ್ ಪನ್ನಿ ಬಕ್ಕ ನೆಟ್ ಮ್ಯಾನಿಫೆಸ್ಟೇಷನ್ದ ಬರ್ಪುಜಿನ್ ಲಾಗು ಆಪುಜಿನ್ ಪನ್ಪೆ ದೇಪಂಡ ತುಲೆ ವ್ಲಾಗ್ಸ್ ಚಾನಲ್ ಪನ್ನಿ ಬಕ್ಕ ಇಟ್ಟು ನಮ್ಮ ಎಂಟರ್ಟೈನ್ಮೆಂಟ್ ಡಾನ್ಸ ಅವು ಒಂದು ಜೋಕಿಂಗ ಇಲ್ಲದ ಕುಕ್ಕಿಂಗ ಅವು ಪೂರ ಬರ್ಪುಂಡು ವ್ಲಾಗ್ ಪಂಡ ಮ್ಯಾನಿಫೆಸ್ಟೇಷನ್ ಬನ್ನಿ ಬಕ್ಕ ಆ ಒಂಜಿ ಕ್ಯಾಟಗರಿಯೇ ಬೇತೇನೆ ಪುಣ ಓಕೆ ಪೀಪಲ್ ಆ್ಯಂಡ್ ಬ್ಲಾಗ್ ಪಂಡ ಆ ಒಂಜಿ ವ್ಲಾಗ್ಸ್ ಚಾನಲ್ಡಿ ಬತ್ತನು ಮ್ಯಾನಿಫೆಸ್ಟೇಷನ್ ಕ್ಯಾಟಗರಿ ಪಂಡ ಅವು ಬೇತೇನೆ ಬತ್ತನು ಸೊ ಎನ್ನ ಆಯ್ನಾತ್ ರೀಚ್ ಆವೊಂದಿಜ್ಜಿ ಜನಕ್ಲೆ ಗೊತ್ತಾಣ ಅದೇ ಪಂಡ ಕ್ಯಾಟಗರಿ ಚೇಂಜ್ ಮನ್ ಪೆರಪುಣ ಇಟ್ಟು ನಮ್ಮ ಯೂಟ್ಯೂಬ್ ಚಾನಲ್ ಸೆಟ್ಟಿಂಗ್ಸ್ ಸೊ ಯಾನು ಎನ್ನ ಪೀಪಲ್ ಆ್ಯಂಡ್ ಬ್ಲಾಗ್ ಪಂಡದೇ ಕ್ಯಾಟಗರಿ ಇದಿತ್ತೆ ಅಂಚಾದ ಎನ್ನ ಜಾಸ್ತಿ ಜನಕ್ಕೆ ರೀಚ್ ಆವೊಂದಿಜ್ಜಿ ಗೊತ್ತಾಣ ಇತೇ ಉಪಯುಕ್ತ ಮಾಹಿತಿ ಕೊರ್ನಲ್ ದೇ ಪಂಡ ತುಲೆ ಇತ್ತೆ ಆ ಮ್ಯಾನಿಫೆಸ್ಟೇಷನ್ದ ಕ್ಯಾಟಗರಿ ಸಿಲೆಕ್ಟ್ ಮಂತನಾಂಡ ಎನ್ನ ಈ ಮೀಟಿಂಗ್ ದಯಪಂಡ ಯಾನು ವಾರ ಹಿಡಿಕ ನೆಕ್ತಾನೆ ಮ್ಯಾನಿಫೆಸ್ಟೇಷನ್ದನೇ ಮಂತ್ಪೋಡಾವು ಅಪ್ಪಗ ಜನಕ್ಲೆಗ್ ತೂಪಿನಕ್ಲೆಗ್ಲ ಬೋರಿಂಗ್ ಡೈಲಿ ಮಂತನಾಡ ಜನಕ್ಲೆಗ್ಲ ಬೋರಿಂಗ್ ಆಪುಂಡು ಸೊ ಎಂಕ್ ಐಟ್ ಆ ಒಂಜಿ ಗೊಂದಲ ಅಡಿತ್ತೆ ಗೊತ್ತಾಂಡ ಸೊ ಯಾನು ನನ್ನ ಇನಿ ಒಂಜಿ ಎನ್ನ ಕುಲ್ಲುದೇ ಮನ್ಪುನೊಪ್ಪುಂಡು ನನ್ನ ಮಿತ್ತಗೆ ಎನ್ನ ಅಟಿಲ್ ಕೋಣೆಡು ಅವು ಅಡೆ ಇಡೆಗೆ ಪೋಪುನಾಗ ಐತ ಮಿಡ್ಲುಡು ನನ್ನ ಒಂಜಿ ನಿಕ್ಲೆ ಮ್ಯಾನಿಫೆಸ್ಟೇಷನ್ ಬರ್ಪುಂಡು ದಯಪಂಡ ಇನಿಕ್ ಈ ವಾರಡು ನನ್ನ ಕುಲ್ಲುದು ಮನ್ಪುನೊಂಜಿ ಸಪ್ರೇಟ್ ನೆಕ್ಕು ಪಂಡದೆ ಮನ್ಪುನೊಂಜಿ ಎನ್ನ ಸ್ಟಾಪ್ ಆಪುಂಡು ದಯಪಂಡ ಯಾನು ಅಬ್ಸರ್ವ್ ಮಂತೆ ಕುಲ್ಲುದು ಮಂತಿನಿಕ್ಲ ಬಕ್ಕ ಯಾನೊಂಜಿ ಅಟಿಲ್ ಕೋನೆಡು ನಿಕಲ ಪಾತಿರೊಂದು ವಾರ್ತಾಲಾಪ ಮಂತೊಂದು ಬರ್ಪುನಿಕ್ಲ ವ್ಯೂಸ್ ಮಸ್ತ್ ಡಿಫ್ರೆನ್ಸ್ ಉಪ್ಪುನು ಗೊತ್ತಾಂಡ ಸೊ ಜನಕ್ಲೆಗ್ ಒಂಥರ ಎಂಚ ಪಂಡ ಜನಕ್ಲೆಗ್ ಕುಲೋಂದು ಇತ್ತಿನಲ್ಲ ಅವು ಒಂಥರ ಬೋರಿಂಗ್ ಆಪುಂಡು ಜನಕ್ಲೆಗ್ ಎಂಚ ಪಂಡ ಮಸಾಲೆದಾರ ಬೋಡು ಪುಡು ಸ್ಪೈಸಿ ಬೋಡು ಜನಕ್ಲೆಗ್ ಚಟ್ಪಟ ಬೋಡು ಸೊ ಯಾನು ಇತ್ತೆ ಕುಲೊಂದು ಇನಿ ಯಾನು ಪನ್ಪೇನು ಒಂಜಿ ಭಯಂಕರ ಅದ್ಭುತವಾದ ನಂಚಿನ ಒಂಜಿ ಯಾನು ಇನಿ ಒಂಜಿ ಪಂದು ಕೊರೊಂದಿಲ್ಲ ನಿಕ್ಲೆಗ್ ತೂಲೆ ಐತೊಂಜಿ ರಿಸಲ್ಟ್ ಎಂಚ ಬರ್ಪುಣಂದಿಲ್ಲ ತೂಲೆ ಅದ್ಭುತವಾದ ನಂಚಿನ ಒಂಜಿ
ಉಂದು ಯಾನ್ ಈತ ಸಮಯ ನಿಕ್ಲಿಗೆ ಸ್ವಿಚ್ ಕೋಡ್ ನಂಬರ್ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಬೇಲೀಫ್ ಬೊಕ್ಕ ವಾಟರ್ ಟೆಕ್ನಿಕ್ ಆರ್ಕೇಂಜಲ್ ಪೂರ ಪಂದು ಕೊಡ್ತೆ ಇನ್ನು ಯಾನ್ ಸ್ಪೆಲ್ ಪಂದು ಕೊರೊಂದುಲ್ಲೆ ಓಕೆ ಭಾರಿ ಎಡ್ಡೆ ಅದ್ಭುತವಾಯಿನಂಚಿನ ರಿಸಲ್ಟ್ ಏತ್ ಜನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಮಂತದು ಪೂರ ಸೋತು ಸುಣ್ಣಾದು ಪೋತರ ಈ ಒಂಜಿ ಸ್ಪೆಲ್ ನಂಜಿ ಮನ್ಪುಲೆ ವಿಚ್ ಸ್ಪೆಲ್ ಅನ್ನು ಪನ್ಪೇರ್ ನಿಕ್ ಓಕೆ ಸೊ ನೆಕ್ ಬೋರ್ಡ್ ಆಯ್ನಂಚಿನ ವಸ್ತು ಇಲ್ಲ ಯಾನೀತೆ ತೂಪವೇನು ಬೊಕ್ಕ ಐ ಕೊಂಜಿ ಕ್ಲೆನ್ಸಿಂಗ್ ಮನ್ಪರೆ ಸೇಜ್ ಲೀವ್ಸ್ ಬೋರ್ಡು ಓಕೆ ಸೊ ಏರೆಗ್ ಪೂರ ಸೇಜ್ ಲೀವ್ಸ್ ಬೋರ್ಡು ತುಲೆ ಇಂಚಿನ ಸೇಜ್ ಯಾನು ಆಲ್ರೆಡಿ ಪೊತ್ತದೆ ಅನ್ಪಂಡ ಏಪಲ ವಾರ ಇಡೀ ಇಲ್ಲಗ್ ಕ್ಲೆನ್ಸಿಂಗ್ ಮನ್ಪೇನು ನೆಟ್ ನೆಗೆಟಿವಿಟಿ ಎಂಚಿನಲ್ಲ ಇತ್ತನ ಪೋಪುಡು ಐಕೋಸ್ಕರ ಯಾನು ಅವೇನು ಉಂದು ಮನ್ಪೇನು ದೇಪಣ್ಣ ನೆತ್ತ ಆ್ಯಡ್ ಪಾಡ್ರೆ ಬುಡ್ಜೇರು ಮುರಣಿ ಯಾನು ಶಾರ್ಟ್ಸ್ ಪಾಡ್ದಿತ್ತೇನು ದೇಪಣ್ಣ ಐಟು ಶಾರ್ಟ್ಸ್ ಕೆಲವು ಕಂಡೀಷನ್ ಉಪ್ಪುಂಡು ಅಂಚಾದ ಅವೇನು ತೂಪವಲಕ್ಕ ಇಜ್ಜಿಂದ ಬತ್ತನು ಅಂಚಾದ ಐತ ಆ್ಯಡ್ ಪಾಡ್ದು ಜಾನು ಸೊ ಸೇಜ್ ಲೀವ್ಸದ ಎವ್ರಿ ವೀಕ್ಡ್ ಒಂದು ಇಡೀ ಇಲ್ಲಾಗ 11 ಬರ್ಪಿನ ಐತ ಪುಗೇನು 11 ಬರ್ಪಿನ ಅಂಚಿನ ಕ್ಲೆನ್ಸಿಂಗ್ ಮನ್ಪುನಾಗಲ ಐತ ಪುಗೇನು ತೂಪ ಇರಪ್ಪುಂಡು ಓಕೆ ಅಂಚ ಸೊ ಐಡ್ದಕ್ಕ ಆ ಒಂಜಿ ಉಂದೆಕ್ ನಮ್ಮ ಒಂಜಿ ಬ್ರೇಸ್ಲೆಟ್ನ ಪತ್ತದ ಒಂದು ಮನ್ಪೆರಪ್ಪುನು ಕ್ಲೆನ್ಸಿಂಗ್ ಮನ್ಪೆರಪ್ಪುನು ಅಂಚ ಸೊ ಸುರುಕಾದ ಎಂಡ ಏತ್ ಜನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದೆತ್ತೊಂದರ್ತುಲ್ಲ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಮಸ್ತ್ ಜನ ಏನಡ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದೆತ್ತೊಂದಿರು ಅಂಚಿನ ಮಸ್ತ್ ಜನ ಎಂಡ ಕೋರ್ಸ್ ದೆತ್ತೊಂದರು ಪೂರೆಗ್ಲ ದಿಲ್ಸೆ ಧನ್ಯವಾದ ಸೊ ಕೆಲದಕ್ಕಲು ಎಂಚ ಅಂದ ಪನ್ನಗ ಬರೋಂದಿತ್ತೀರು ವಾಟ್ಸಪ್ಗೆ ಬರೋಂದಿತ್ತೀರು ಮೆಸೇಜ್ ಮಂತೊಂದಿತ್ತೀರು ದಯಪಂಡ ಓಡೆ ಮುಟ್ಟದ ಜನಕುಲು ಪಂಡ ಹೆಚ್ಚಿನಕ್ಲು ಯಾನು ಪಂಡ ದೂರು ನಂದತ್ತು ಜನಕಲ ವಿಷಯ ಪನ್ಪುನು ಓಡೆ ಮುಟ್ಟ ಪಂಡ ಅಕ್ಲು ಸಬ್ಸ್ಕ್ರೈಬ್ದ ಒಂದು ಎಣ್ಣುಂಡದ ಅಕ್ಲು ಸಬ್ಸ್ಕ್ರೈಬ್ ಮಂತದ್ದು ಪೂಜೆ ಆ್ಯಕ್ಚುಲಿ ತಿರ್ತದ ಈ ಕ್ರಾಪ್ ಮಂತದ್ದು ಈ ಒಂಜಿ ಒಂದೇತ ಸ್ವಿಚ್ ಬೋರ್ಡ್ ಪಂದು ಕೊರ್ಲಿ ಅಂತ ಪನ್ಪೇರು ಇತ್ತೆ ನಮ್ಮ ಆಂಡಲ್ಲ ಒಂಜಿ ಇತ್ತೆ ತುಲೆ 6 ಪಾಪ ಈತ ಜನಕ್ಕೆ ವಿದ್ಯೆ ಕಲ್ಪ ಒಂದುಲ್ಲೇರು ಯಾನೊಂಜಿ 2 ಕೇರ್ನಾಗ ಒಂಜಿ ಸಬ್ಸ್ಕ್ರೈಬ್ ಮಂತ್ ಕೇಂಡ ಎಂಕಲ ಒಂಜಿ ಮನಸ್ಸಿಗೆ ನೆಮ್ಮದಿ ಉಪ್ಪುಂಡು ಪಂಡದು ಸೊ ಕೆಲದಕ್ಕಲು ಸಬ್ಸ್ಕ್ರೈಬ್ದ ಆ ಒಂಜಿ ಮಿತ್ತದೇನು ಕ್ರಾಪ್ ಮಂತದ್ದು ಖಾಲಿ ಆತಿ ಪಿಕ್ಚರ್ದೇನು ಕಡಪುರ್ದು ಮ್ಯಾಮ್ ಈ ಬ್ರೇಸ್ಲೆಟ್ಗೆ ಇತ್ತು ದಾದ ಪೂರ ಕೇನುವೇರು ಎನ್ಕ್ವೈರಿ ಮನ್ಪೇರು ಬೊಕ್ಕ ಏನು ಪನ್ಪೆ ದಯಪಂಡ ಎನ್ನ ತುಲಿ ಬಾಕಿದಕ್ಕನ ಯಾನು ಏರೆಗ್ಲ ಕಂಪೇರ್ ಮನ್ಪುಜೆ ದಯಪಂಡ ಯಾಂಕ್ ಯಾನು ಸ್ಪೆಷಲ್ ಎನ್ನ ಅಂಚೆನೆ ಒಂಜಿ ಪವರ್ಫುಲ್ ಅದು ಪುಂಡು ದಯಪಂಡ ಎತೋ ಜನತ ಕಮ್ಯುನಿಟಿ ಪೋಸ್ಟುಲ ಯಾನು ಆಲ್ರೆಡಿ ನಿಕ್ಲೆಗ್ ತೂಪವೇನು ಕಮ್ಯುನಿಟಿ ಪೋಸ್ಟ್ ಪಂಡದಲ್ಲ ಹೆಚ್ಚಿನಕ್ಲು ಕೇಳಿದ್ರು ಕಮ್ಯುನಿಟಿ ಪೋಸ್ಟ್ ಪಂಡದಾದಂದು ಅವಲ ತೂಪವೇನು ಹೆಚ್ಚಿನಕ್ಲೆ ಕಮ್ಯುನಿಟಿ ಪೋಸ್ಟ್ ಪಂಡದಾದಂದು ಗೊತ್ತುಜಿ ಎತೋ ಜನತ ಎನ್ನ ಬ್ರೇಸ್ಲೆಟ್ ಆತಿನ ಚೇಂಜಸ್ ಮಿರಾಕಲ್ ಬೊಕ್ಕ ಎನ್ನ ಸ್ವಿಚ್ ಬೋರ್ಡ್ ಆಯ್ನ ಮಿರಾಕಲ್ ಲಾಸ್ಟ್ ಟೈಮ್ ಓಡ್ತಿನ ಇಂಚಿನ ಅರಿಗೆ ಲೈಸೆನ್ಸ್ ದಿಕ್ಕೊಂದು ಜನ್ಗೆ ಪಿದೇವ್ರು ಮಸ್ತ್ ಟಫೆಸ್ಟ್ ಅವು ಲೈಸೆನ್ಸ್ ದಿಕ್ಕರೆ ಸೊ ಒಂಜಿ ವೇಳೆ ಅವು ಆಯ್ಜಿನಾಂಡ ಯಾನೆರಡ ಕೋರ್ಸ್ ದೆತ್ತುನ ಎಂದು ಪಂಡೇರು ಆಂಡ ಅರಿಗೆ ಆರ್ಕೇಂಜಲ್ದ ಒಂಜಿ ಯಾನು ಲಾಸ್ಟ್ ಟೈಮ್ ಪಂದಿತ್ತೆ ಆರ್ಕೇಂಜಲ್ದ ಒಂಜಿ ಟೆಕ್ನಿಕ್ ಬೊಕ್ಕ ಇಟ್ಟು ಪ್ರೇಯರ್ಲ ಕೊಡ್ದಿತ್ತೆ ಆ ಒಂಜಿ ಮಿರಾಕಲ್ ಅರ್ನ ಒಂಜಿ ವಿದಿನ್ 8 days ನಾಂಡಿಗೆ ತುಲೆ ಏರ್ ಪೂರ ಪಾಸಿಟಿವ್ ಆದ ಥಾಟ್ ಕೊಡ್ತು ಮನ್ಪಿರ್ತುಲ ಅಕ್ಲೆಗೆ ಅದ್ಭುತವಾದ ರಿಸಲ್ಟ್ ಬರ್ಪುನು ಬೊಕ್ಕ ಕೆಲದಕ್ಲು ಪುಸ್ತಕದ ಬದನೆಕಾಯಿ ಪನ್ಪನಕ್ಲೆಗೆ ರಿಸಲ್ಟ್ ಬರ್ಪುಜಿ ಐಕ ಆಯ್ನಾತ್ ಓಲ ಒಂಜಿ ನಮ್ಮೊಂಜಿ ಮನ್ಪುನಾಗ ಬಿಲೀವ್ ಮಂತನಾಡ ರಿಸಲ್ಟ್ ಅಂತೂ 100% ಉಪ್ಪುಂಡು ಅಂಚ ತುಲೆ ಕಮ್ಯುನಿಟಿ ಪೋಸ್ಟ್ ಪಂಡ ಇಂಚಿನಂದು ಕೇಂದಿರು ತುಲೆ ಏರ್ನಲ್ಲ ಎನ್ನೊಂಜಿ ಕ್ಲೈಂಟ್ ನಕ್ಲ ಒಂಜಿ ಎಡ್ಡೆ ರಿಸಲ್ಟ್ ಬತ್ತನಾಂಡ ಎನ್ನ ಸ್ವಿಚ್ ಬೋರ್ಡ್ ಸ್ವಿಚ್ ಕೋಡ್ ನಂಬರ್ಡ್ ಕೆಲದಕ್ಲು ಕೋರ್ಸ್ ದೆತ್ತೊಂದು ನಕ್ಲ ರಿಸಲ್ಟ್ ಪುರೋಂಡತ ಅವೇ ನಾನು ಸ್ಕ್ರೀನ್ ಶಾಟ್ ಇದಕ್ಕೆ ಹೆಚ್ಚಿನಕ್ಲೆ ಎಂಕ್ ಎನ್ನ ಕ್ಲೈಂಟ್ಸ್ ನಕ್ಲು ವಾಟ್ಸಪ್ ಮೆಸೇಜ್ ಪಾಡುವೇರು ವಾಟ್ಸಪ್ದ ಸ್ಕ್ರೀನ್ ಶಾಟ್ ತೆತ್ತದು ಏನು ಪಾಡುವೇನು ಕೆಲದಕ್ಲು ಎಂಕ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಂತದಿಪ್ಪೇರು ಇನ್ಸ್ಟಾಗ್ರಾಮ್ದ ಐತ ಸ್ಕ್ರೀನ್ ಶಾಟ್ ದೆತ್ತು ಪಾಡುವೆ ಕೆಲದಕ್ಲು ಎನ್ನ ವೀಡಿಯೋದ ಕಮೆಂಟೆಡ್ ಬತ್ತು ಪನ್ಪೇರು ಅಕ್ಲ ಪಿನ್ ಮನ್ಪೆ ಸೊ ಕಮ್ಯುನಿಟಿ ಪೋಸ್ಟ್ ಪಂಡ ಓ ಒಂದು ಕೇನೊಂದಿತ್ತೀರು ತುಲೆ ನೆಟೆ ತುಲೆ ಲೈನ್ಡ್ ಇಂಚ ಪೋಪುಣತ ತುಲೆ ಹೋಮ್ ವಿಡಿಯೋ ಶಾರ್ಟ್ಸ್ ಲೈವ್ ದೇ ಒಂದು ಮೆಂಬರ್ಶಿಪ್ ಬೊಕ್ಕ ದೇ ಮೂಲ ಕಮ್ಯುನಿಟಿ ಉಂಡು ಕಮ್ಯುನಿಟಿ ಒಂದು ಕಮ್ಯುನಿಟಿ ಈ ಒಂಜಿ ಪೋಸ್ಟ್ ಡ್ಯಾನು ಬತ್ತಿನಕ್ಲ ಪೂರ ರಿಸಲ್ಟ್ ಐಟ್ ಕಮ್ಯುನಿಟಿ ಪೋಸ್ಟ್ ಡ್ಯಾನು ಡೈಲಿ ಪಾಡ್ಬೇನೆ ಅನ್ನು ಅಂಚ ಸೊ ಮಸ್ತ್ ಜನ ಇಂಕ್ ಎಂಡ ಕೇರ್ನೇರು ಐಡ್ದಕ್ಕ ಒಂದು ಮನ್ಪೇರು ದೆತ್ತೊನ್ನ ಬುಡ್ಪುನ ಸೆಕೆಂಡರಿ ಮ್ಯಾಟರ್ ಓಕೆ ಕೆಲದಕ್ಕಲು ಹಾಯಿಂದ ಪಾಡುನು ಐಡ್ದಕ್ಕ ಸುದ್ದಿ ಪೂಜಿ ತುಲೆ ಯಾನುಂಜಿ ಬನ್ಪಿನಿ ನಿಕುಲು ದೆತ್ತೊನ್ನೆ ಬುಡ್ಲಿ ಅವು ನಿಕ್ಲ ಮ್ಯಾಟರ್ ಆಂಡ ಒಂಜಿ ಮೆಸೇಜ್ ಪಾಡ್ಬೇಕ ನಿಕ್ಲಿಗೆ ವಿದಿನ್ ಸೆಕೆಂಡ್ ಹೊರ ಯಾನು ಆನ್ಲೈನ್ ಇತ್ತು ನಾನು ಯಾನು ನಿಕ್ಲಿಗೆ ವಿದಿನ್ ಸೆಕೆಂಡ್ ರಿಪ್ಲೈ ಮನ್ಪೆ ಕೆಲದಕ್ಕಲು ಮೆಸೇಜ್ ಪಾಡ್ನು ಕ್ವಶನ್ ಕೇನು ಐಡ್ದಕ್ಕ ಅಂಕ್ಲ ಉಂದು ಪೂಜಿ ರಿಪ್ಲೈ ಪೂಜಿ ಅಂಚಿನಕ್ಲೆ ನಾನು ದೆತ್ತು ಬ್ಲಾಕ್ ಮನ್ಪೆ ಬಕ್ಕೊಂಜಿ 2-3 ಜನ NRIs ಕ್ಲೈಂಟ್ ನಕ್ಲು ಎಂಕ್ ಕಾಲ್ ಮಂತದ್ದು ಪಾತೇರಿರು ಅಕ್ಲ ಪೂರ ಡೀಟೇಲ್ ಪಂಡೇರು ಐಡ್ದಕ್ಕ ಕೋರ್ಸ್ ದೆತ್ತೊನೆ ಪಂಡೇರು ತುಲೆ ಯಾನುಂಜಿ ಪನ್ಪಿನಿ ಕೋರ್ಸ್ ದೆತ್ತೊನ್ನ ಬುಡ್ಪುನ ನಿಕ್ಲ್ನ ಮ್ಯಾಟರ್ ಓಕೆ ಸೆಕೆಂಡರಿ ಮ್ಯಾಟರ್ ಆಂಡ ಒಂಜಿ ತೂಲೆ ನಿಕ್ಲೆಗೆ ನಾನು ಪಂದೆ ಉಲ್ಲಾನು ನಾನು ಏತ್ ಒಂದೇಟು
ವರ್ಕ್ ಮಂತೊಂದುಲ್ಲೆ ಪಂಡದು ಈಚ್ ಆ್ಯಂಡ್ ಎವ್ರಿ ಸೆಕೆಂಡ್ ಇಂಕ್ ಪ್ರೆಷಸ್ ಆದ್ ಉಪ್ಪುಂಡು ಎನ್ನ ಒಂಜಿ ರಡು ಮೂಜಿ ಬೇಲತ್ತೆ ಅನ್ ಮಸ್ತ್ ಉಂದೇಟ್ ವರ್ಕ್ ಮಂತೊಂದುಲ್ಲೆ ಅನ್ನ ಮ್ಯಾನಿಫೆಸ್ಟೇಷನ್ ಮಂತೊಂದುಲ್ಲೆ ಕೋಡ್ಸ್ ಕೊರೊಂದುಲ್ಲೆ ಕ್ರಿಸ್ಟಲ್ದ ಆರ್ಡರ್ ಬರೋಂದು ಇಪ್ಪುಂಡು ಅಂಚೆನೆ ಅನ್ನ ಒಂಜಿ ನೆತ್ತ ರಿಯಲ್ ಎಸ್ಟೇಟ್ದ ಅಂಚಿ ನಿತ್ಯ ಅನ್ನ ರಿಯಲ್ ಎಸ್ಟೇಟ್ ಮಾತೆರೆಗ್ಲ ಮಂತೊಂದಿಜ್ಜಾನು ಓನ್ಲಿ ಇನ್ವೆಸ್ಟರ್ನಕ್ಲೆ ಮಾತ್ರ ಏನು ಮಂತೊಂದುಲ್ಲೆ ಅನ್ನ ಚಾನಲ್ ಇಡ್ಲ ಐತೆ ರಿಯಲ್ ಎಸ್ಟೇಟ್ದ ಚಾನಲ್ ಇಡ್ಲ ಅನ್ನು ವೀಡಿಯೋ ಪಾಡೊಂದಿಜ್ಜೆ ತೇಪಂಡ ಮಸ್ತ್ ಜನ ಬ್ರೋಕರ್ನಕ್ಲು ಕಸ್ಟಮರ್ ಪೂರ ಬರೋಂದುಲ್ಲೇರು ಸೊ ಯಾನು ಅವೆಲ್ಲ ಯಾನಿತ್ತೆ ಸ್ಟಾಕ್ ಮಂತದ್ದು ಓನ್ಲಿ ಇನ್ವೆಸ್ಟರ್ನಕ್ಲೆ ಮಾತ್ರ ಮಂತೊಂದುಲ್ಲೇನು ದಯಪಂಡ ತುಲಿ ನಮ್ಮ ಲೆಕ್ಕೋಡ್ ಜಾಸ್ತಿ ಕಾಸಿಗೆ ಆಸೆ ಪಡ್ನಲ್ಲ ಅವು ಬಕ ಉಂದುವೆ ನಮ್ಗೆ ಜೀರ್ಣಾಪುಜಿ ಬಕ ಇಂಕ ಒಂಜಿ ಜನಕ್ಲೆ ಒಂಜಿ ಕಸ್ಟಮರ್ನಕ್ಲೆ ಫೇಕ್ ಕಸ್ಟಮರ್ನಕ್ಲೆ ಪತ್ತೊಂದು ಸೈಟ್ ವಿಸಿಟ್ ಪೋಪುನ ಪೂರ ಆತ ಟೈಮಲ್ಲಿ ಹೆಚ್ಚಿ ನಮ್ಮ ಒಂಜಿ ಪೆಟ್ರೋಲ್ ವೇಸ್ಟ್ ನಮ್ಮ ಒಂಜಿ ಟೈಮ್ ವೇಸ್ಟ್ ಅದಕ್ಕೋಸ್ಕರ ಯಾನಿತ್ತೆ ಓನ್ಲಿ ಯಾನು ಇನ್ವೆಸ್ಟರ್ನಕ್ಲೆ ಮಾತ್ರ ಒಂದು ಮಂತೊಂದುಲ್ಲ ಏನು ಇನ್ವೆಸ್ಟರ್ನಕ್ಲೆ ನಾಡ ಆನ್ ದ ಸ್ಪಾಟ್ ಹಾಕಲ ಕ್ಯಾಶ್ ಉಪ್ಪುಂಡು ಬೊಕ್ಕ ಯಾನೊಂಜಿ ಟಪ ಟಪ ಅಂದ್ರೆ ಡೀಲ್ ಮಂತು ಉಪ್ಪೆ ಇತ್ಯಾನು ಏರಾಗೇರ ಒಂದು ಅಂಚಿನ ಜನಕ್ಲೆ ಪೂರ ಯಾನು ಮಂತೊಂದಿಜ್ಜಾನು ಬೊಕ್ಕ ಯಾನು ಸೈಟ್ ವಿಸಿಟ್ ಪೋಪುನಲ್ಲ ಇತ್ತೆ ಯಾನು ಖುದ್ದು ಪೋಂದಿಜ್ಜಾನು ದಯಪಂಡ ಇಡೀ ಪೂರ ಜನಕ್ಕೆ ಯಾನ ಫೇಸ್ ಇತ್ತೆ ರೆಕಗ್ನೈಸ್ ಆತನು ಅಂಚಾದ ಯಾನು ಬೇತೆ ಜನನ್ ಬಿಡ್ಪೆ ಸೈಟ್ ವಿಸಿಟ್ ತೂಪಾಯಿರ ಪತ್ತೆರ ಪೂರ ಅಂಚ ಬೊಕ್ಕ ಇತ್ತೆ ಒಂಜಿ ವಿಷಯ ಪನ್ಪೇನು ಅವು ಒಂಜಿ NRI ನಕ್ಲು ಮೂಜಿ ಜನ ಒಂಜಿ ಇಂಕ ಕಾಲ್ ಮಂತದ್ದು ಇತ್ತೀರು ಕಾಲ್ ಮಂತದ್ದು ತುಲಿ ಅಕ್ಲ ಪೂರ ಪ್ರಾಬ್ಲಮ್ ಬಂದಿರು ಓಕೆ ಐಡ್ದಕ ಕೋರ್ಸ್ದ ದಿನಲ್ಲ ಪಂಡೆನ್ ತುಲೆ ಕೆಲವುದ ಪುರ USA ಪುರ ನಮಕಿತ್ತೆ ಕಾಂಡೆ ನಕ್ಲಿ ರಾತ್ರಿ ಓಕೆ ಸೊ ಅಕಲು ಪನ್ಪಿನ ಕೋರ್ಸ್ದ ದಿನ ಈ ಎಲ್ಲೆಂದ ಅಕ್ಲಿಗೆ ನೀ ರಾತ್ರಿನೇ ಅದು ಉಪ್ಪುಂಡು ನಮಕ್ ಅವು ಮನದನಿ ಓಕೆ ಸೊ ಒಂಜಿ ದಿನ ಅಂಚಿಂಚಿ ಡಿಫ್ರೆನ್ಸ್ ಉಪ್ಪುಂಡು ನಮಕ್ ಕಾಂಡೆನಾಗ ಅಕ್ಲಿ ರಾತ್ರಿ ನಮಕ್ ಕಾಂಡೆ ಉಪ್ಪುಂಡು ಬೊಕ್ಕ ಕೆಲದಕ್ಕಲು ಡೈರೆಕ್ಟ್ ಬರ್ತದೆ ಇತ್ತೆ ತೂಲು ಎನ್ನ ಕೋಡ್ಸ್ ಪನ್ನಿವಕ್ಕೆ ಎನ್ನ ಚಾರ್ಜ್ ಯಾನು ದೆಪ್ಪುವೆನೆ ಚಾರ್ಜ್ ಯಾನು ಫಸ್ಟ್ಗೆ ದೆಪ್ಪುವೆ ಎಂಕ ಅವು ಒಂದು ಕಾಸು ಪೇ ಮಂತಿನ ಸ್ಕ್ರೀನ್ಶಾಟ್ ದೆತ್ತು ಅಕ್ಲು ತೂಪೋಡು ಐಡ್ದಕ್ಕೆ ಎನ್ನ ಕೋರ್ಸ್ ಸ್ಟಾರ್ಟ್ ಅಪ್ಪನ ಅಪಗನಿ ಐಡ್ದಕ ಆ ಒಂಜಿ ಕೋರ್ಸ್ ನಕ್ಲು ಆ ವಿಷಯಕ್ಕೆ ಕೇನು ಆ ಒಂಜಿ ಕೋರ್ಸ್ ನಾನು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಸ್ವಿಚ್ ಕೋಡ್ ನಂಬರ್ ಪೂರ ಪಂದು ಕೊಪ್ಪೆ ಆ ಒಂಜಿ ಪಂದು ಕೊರ್ ನಿನ್ನ 21 ದಿನ ಅಕ್ಲು ಕಂಟಿನ್ಯೂ ಅಂತಂದು ಪೋಯಾರ ಓಕೆ ಸೊ ಕೆಲದಕ್ಲು ಪೂರ ಅಕ್ಲ ವಿಷಯ ಪನ್ಪುನು ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಅಕ್ಲ ವಿಷಯ ಪನ್ಪುನು ಐಡ್ದಕ ಒಂಜಿ ಕಾಸದ ಮ್ಯಾಟ್ರ್ ಬನ್ನಾಗ ಅಕ್ಲ ವಿಷಯ ಲಪ್ಪುಜಿ ಸುದ್ದಿ ಲಪ್ಪುಜಿ ಅಂಚಪುರ ದಯಮಂತದ ನಿಕ್ಲೆ ಕೋರ್ಸ್ ಬರ್ಚಿನಾಂಡ ಎದುರ್ದಕ್ಲ ಟೈಮ್ ಅಂತೂ ವೇಸ್ಟ್ ಮನ್ಪುಜಿ ದಯಪಣ್ಣ ನಿಕ್ಲೆಗ್ ಇಲ್ಲಡೆ ಪರ ಹೌಸ್ ವೈಫ್ ಅದು ಪರ ಇಲ್ಲಡೆ ಕುಲೊಂದು ಅಟಿಲ್ ಮನ್ಪುನ ಪರ ಆಂಡ ಎನ್ನ ಟೈಮ್ ಅಂಚತ್ತು ಅಂಚ ಬೊಕ್ಕ ಮಸ್ತ್ ಜನ ಕ್ಲೈಂಟ್ಸ್ ಅನ್ನಕ್ಲು ಕೆಲದಕ್ಕಲು ಎಡ್ಡೆ ಆಯ್ತು ಬೆನಿಫಿಟ್ ದೆತ್ತನ್ನಕ್ಲ ಎತೋ ಜನ ತನ್ನಿಕ್ಲೆಗ್ ಯಾನು ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೆ ಸ್ಕ್ರೀನ್ಶಾಟ್ ಪಾಡ್ದೆ ತುಲೆ ಒಂಜಿ 80% ಜನಕ್ಕಲು ಎಡ್ಡೆ ಹೃದಯದ ಕ್ಲೂಪಿರು ಎಡ್ಡೆ ಮನುಷ್ಯತ್ವದ ಕ್ಲೂಪಿರು ಒಂಜಿ 20% ಜನಕ್ಕಲು ದಾದ ಗೊತ್ತುನ ಜನಕ್ಲೇನು ಎದುರ್ದಕ್ಲೇನು ಗೊಬ್ಬರ ಒಂದು ಉಪ್ಪು ಗೊತ್ತಂಡ ಬೊಕ್ಕೊಡ್ತೇಂಡ ಮುರಣಿ ಅಕೌಂಟ್ ನಂಬರ್ ಪೂರ ಕೇಂಡಲ್ಲ ಡೀಟೇಲ್ ಇಂಕ್ ಒಂದು ಬ್ರೇಸ್ಲೆಟ್ ಬೋರ್ಡು ಅವಳ ಐನ ತಾಜಿ ಬೋರ್ಡು ಒಂದು ಪಂಡದು ಸೊ ಪೂರ ಕ್ಯಾಲ್ಕುಲೇಟ್ ಪೂರ ಮಂತದ್ಯಾನು ಅಲ್ಲಿಗೆ ಅಮೌಂಟ್ಲ ಪಂಡೆ ಎನ್ನ ಅಕೌಂಟ್ ನಂಬರ್ಲ ಕೇಂಡಲ್ ಪೂರ ಕೊರಿಯನ್ ಐಡ್ದಕ ಅಲ್ಲಿಗೆ ಫಾರ್ಮಾಲಿಟೀಸ್ ಗೊತ್ತುಜಿಗೆ ತೂಲೆ ಒಂಜಿ ಏತು ಒಂಜಿ ಮುಕ್ಕಾಲು ಗಂಟೆ ಅಂಡ ಚಾಟಿಂಗ್ ಮಂತದಲ್ಲ ಪೂರ ಅಕೌಂಟ್ ನಂಬರ್ ಪೂರ ಉಂಡು ಅಲ್ಲ ನಂಬರ್ ನಮಗೆ ಬೊಡ್ಚಿದೆ ಅಪ್ಪಣ್ಣ ಕಾನ್ಫಿಡೆನ್ಷಿಯಲ್ ಒರಿಯನ ಶೇರ್ ಮಂತನ ಸರಿ ಎತ್ತವು ಆಂಡ ಐಡ್ದಕ್ಕೆ ಇಂಕ ಅವು ಆಣ ಪುಣ್ಣ ಅಂದಲೂ ಗೊತ್ತು ಜಿಂಕ್ ನಮ್ಮ ಒಂಜಿ ಅಕೌಂಟ್ ನಂಬರ್ ಒರಿಯಾಗ ಪಿದೇವ್ದಕ್ಲೆ ಕುರ್ಪುನಲ್ಲ ಡೇಂಜರ್ ಇತ್ತೆ ದಯಪಣ್ಣ ಎಂಕು ಒಂಜಿ OLX ಒಂಜಿ ರೆಂಟ್ಗೆ ಎನ್ನ ಅಮ್ಮನೊಂಜಿ ರೆಂಟ್ಗೆ ಪಾಡ್ರೈತೆ ನಂಚೆ OLX ಕೊರ್ದುಪ್ಪನ ಎಂಕ್ ಒಂಜಿ ಸ್ಪ್ಯಾಮ್ ಅಂತ ಇತ್ತು ಅವು ನಿಕ್ಲಿಗೆ ಆಲ್ರೆಡಿ ಪಾಡ್ದೇನ ಎನ್ನ ಒಂಜಿ ವೀಡಿಯೋಡು ಅಂಚದು ಪುನಗ ಒಂದು ಎಂಕ್ ರಿಯಲ್ ಫೇಕ್ ಅಂದಲ ಗೊತ್ತುಜ್ಜಿ ಬಕ ಆಮೇಟ್ ಅಕಲು ಮೆಸೇಜ್ ಮನ್ಪುನಕ್ಲು ಆಣ ಪುಣ್ಣಂದಲ ಗೊತ್ತುಜ್ಜಿ ಸೊ ಪೂರ ಒಂಜಿ ಮುಕ್ಕಾಲು ಗಂಟೆ ಚಾಟಿಂಗ್ ಮಂತದ್ದು ಓ ಪೂರ ಯಾನ್ ಪೂರ ಪಂಡಿ ಬಕ್ಕ ಐಡಕ ಅಕೌಂಟ್ ನಂಬರ್ ಕೊರಿಬೇಕ ಅಕ್ಕ ಎನ್ನೆಟ್ಟು ಕಟ್ಟ ಒಂದಿಜ್ಜಿ ಕಾಸು ಹೌದು ಆದನ ಪೂರ ಪಂಡದು ಐಡಕ ಪಕ್ಕಡೆ ಟೈಮ್ ವೇಸ್ಟ್ ತೂಲೆ ದೆತ್ತೊನ್ನೆ ಅತ್ತನಾಂಡ ಬೊಡ್ಚಿ ಬೇತೆ ಒಲ್ಲ ದೆತ್ತೊನ್ನೆ ಆಣ ದಯಮಂತದೊಂಜಿ ಎದುರ್ದಕ್ಲೇನು ಗೊಬ್ಬ ಹಚ್ಚಿ ಎದುರ್ದಕ್ಲೇನು ಗೊಬ್ಬಾಣ ನಿಕ್ಲೇನು ಉಂಡತ ಆ ದೇವರ ಗೊಬ್ಬವರಿಗೆ ಒಂದೇನಂಜಿ ಎಡ್ಡೆ ಒಂಜಿ ಮಂಡೆ ಹಿಡ್ದಿಲ್ಲಿ ಬೊಕ್ಕ ಯಾನೊಂಜಿ ಪನ್ಪಿನಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ನಿಕ್ಲೆ ರಿಸಲ್ಟ್ ಬರೋಡಾಂಡ ನಿಕ್ಲೊಂಜಿ ಫಸ್ಟ್ ನೆಟ್ಟೆ ಎತ್ತು ಈ ಮೋನೆ ಪೊರ್ಲು ಪೋಪುನೆವು ಪ್ರಾಯನಗ ಪೋಂದು ಬರ್ಪುನು ಈ ಸ್ಕಿನ್ ಪುರ ಅಂಡ ಉಂಡುಂಡತ ಉಂದೇನು ಫಸ್ಟ್ ಎಡ್ಡೆದಿಲ್ಲ ಹೃದಯ ಉಂಡತ ಹೃದಯ ಪಲ ಶುದ್ಧವಾದ ಉಪ್ಪುಡಿಗೆ ಹೃದಯ ಶುದ್ಧವಾದಿತ್ತು ನಾನು ನಿಕುಲ್ ಮಂತಿನ ಬೇಲೆ ಟಕ್ಕಂದು ಯಾನ್ ಪನ್ಪೇನು 100% ಸಕ್ಸಸ್ ಅವನು ಪೋಪುನು ಅಂದತ್ತ ತುಲಿ ಎದುರ್ದಕ್ಲೇನು ಬುಡಿಪಾದು ಎದುರ್ದಕ್ಲೇನು ಬುಲ್ಪಾದು ಎದುರ್ದಕ್ಲೇನ ಕಣನೀರು ದೆತ್ತೊಂದು ಅಕಲು ಶಾಪದಿಜ್ಜಿನಲ್ಲ ಕಣನೀರು ನಿಕ್ಲಿಗೆ ತಟ್ಟುಂಡಿ ದೇವಪ್ಪಣ್ಣ ತುಲಿ ನಮಕ್ ಎಂಕ್ ಯಾನು ಇತ್ತೆ ಒಂಜಿ ಪಬ್ಲಿಕ್ ಆದ ಪಂದು ಕೊಪ್ಪಿನ ವಿದ್ಯೆ ಫ್ರೀ ಆದಿಪ್ಪುನು ಓಕೆ ಆಂಡ ಹಿಡ್ದಕ್ಕ ಸಪ್ರೇಟ್ ಬತ್ತಕೇನಿಗ ನಿಕ್ಲೆಗಿಂದ ಯಾನು ಟೈಮ್ ಸ್ಪೆಂಡ್ ಮನ್ಪುಡು ಅಪ್ಪಗ ಯಾನು ಎನ್ನ ಚಾರ್ಜ್ ದೆತ್ತನ್ವೇನತ್ತ ಇತ್ತೆ ಪಬ್ಲಿಕ್ ಆದ ಪಂದು ಕೊಪ್ಪಿನ ಅವು ಫ್ರೀ ಆದಿಪ್ಪುಂಡು
ಸಪ್ರೇಟ್ ಆದ ಬನ್ನಾಗ ನಿಕ್ಲೆಗೋಸ್ಕರ ಯಾನ್ ಟೈಮ್ ದಿಬೋಡು. ಸೊ ಯಾನ್ ಎನ್ನ ಚಾರ್ಜ್ ದೇತನ್ವೆ ನಾನು ಕೋರ್ಸ್ ದೇತನ್ ನಕ್ಲೆಗ್ಲ ಯಾನ್ ಏತಂದು ಪಂತೆ ಕೋರ್ಸ್ ದೊಟ್ಟಿಗೆ ನಿಕ್ಲೆಗೆ ಐಟೊಂಜಿ ಫ್ರೀ ಅದು ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಒಪ್ಪುನು. ಸೊ ಎಂಡ ಎತೋ ಜನ ಬ್ರೇಸ್ಲೆಟ್ ದೇತಂದು ಕೋರ್ಸ್ ದೇತೊಂದು ನಕ್ಲ ಎತೋ ಜನತ ರಿಸಲ್ಟ್ ನಾನು ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೆ ತೋಂದು ಬಲೆ ಹೊಸ ಹೊಸತ್ತು ಬರ್ಪು ನಕ್ಲು ಅಂಚ. ಸೊ ಎನ್ನ ನನ್ನ ಮ್ಯಾನಿಫೆಸ್ಟೇಷನ್ದ ಇನಿಕೆ ಡಿಸೈಡ್ ಮಂತ್ಯಾನು ನನ್ನ ತುಳುಕೆ ಎಪ್ಪುನು ದೇಪನ ತುಳು ಚಾನಲ್ ಅತ್ತ ತುಳುಕೆ ಎಪ್ಪುನು ನನ್ನ ಎನ್ನ ಕನ್ನಡ ಬರ್ಪುಜಿ ದೇಪನ ರೆಸ್ಪಾನ್ಸ್ ಏನು ಮುರಣಿ ತೂ ಏನು ಏತು ಉಂಡು ಪಂಡದು. ಸೊ ಎನ್ನ ತುಳುಕೆ ಎಪ್ಪುಡು ಬೊಕ್ಕ ಯಾನ್ ಇನಿ ಕೂಡ ಕಮ್ಯುನಿಟಿ ಪೋಸ್ಟ್ ಇಡ್ಲ ಪಾಡಿ ನಿಕ್ಲಿಗೆ ಎಂಜಿನ ತುಳುಟು ಬೋಡ ಕನ್ನಡ ಬೋಡ ಅಂದು ಹೆಚ್ಚಿನಕ್ಲು ಪಾಪ ಎನ್ನ ಬ್ರೇಸ್ಲೆಟ್ ದೆತ್ತೊನ್ನ ಕ್ಲೈಂಟ್ಸ್ ಎನ್ನ ಒಂಜಿ ಟ್ರೂ ಫ್ಯಾನ್ಸ್ ಉಪ್ಪುರು ಕೆಲದಕ್ಕಲು ಎನ್ನನ್ನು ಮೋಕೆ ಮನ್ಪುನಕ್ಲು ಅಕಲ ಇಲ್ಲದ ಫ್ಯಾಮಿಲಿ ಲಕ ಇನ್ನು ನಕ್ಲು ಅಕಲು ಮಸ್ತ್ ಜನ ಪಾಪ ಎಂಕ್ ವಾಟ್ಸಪ್ದ ಮೆಸೇಜ್ ಮಂತಿರು ತುಳುಟು ಪಾಡ್ಲೆಕ್ಕ ಅಂದು ಪಂಡೇರು. ಬೊಕ್ಕ ಕೆಲದಕ್ಕಲು ಎನ್ನ ಇನ್ಸ್ಟಾಗ್ರಾಮ್ದ ಫ್ಯಾನ್ಸ್ ಇರ್ಲಿರು ಇತ್ತೆ ಹೈಯೆಸ್ಟ್ ಎನ್ನ ವ್ಯೂಸ್ ಪ್ರಪೋಪಿನ ಇನ್ಸ್ಟಾಗ್ರಾಮ್ಡು ತೂಲೆ ಏರ್ ಪೂರ ಎನ್ನ ಇನ್ಸ್ಟಾಗ್ರಾಮ್ ಫಾಲೋ ಮಂತು ನಿಜ್ಜಾರು ಒಂಜಿ ಫಾಲೋ ಮನ್ಪುಲೆ ತೂಲೆ ಆನ್ ಡಿಸ್ಪ್ಲೇಟ್ ಪಾಡು ಇನ್ಸ್ಟಾಗ್ರಾಮ್ ಐಡಿ ಅಲ್ಪ ಬರ್ತದೆ ನಿಕ್ಲೆ DM ಮನ್ಪುಲೆ ಎಂಟ ಸಪೋಸ್ ಮೆಸೇಜ್ ಪೂರ ಮನ್ಪುನಾಂಡ. ಸೊ ಇನ್ಸ್ಟಾಗ್ರಾಮ್ದ ಎನ್ನ ಕ್ಲೈಂಟ್ಸ್ ನಕ್ಲ ಉಲ್ಲೇರು ಬ್ರೇಸ್ಲೆಟ್ ದೇತು ನಕ್ಲು ಆಕುಲ್ಲ ಪಂಡೇರಿನಿ ತುಳುಟು ಮನ್ಪುಲೆ ಮೇಡಮ್ ಪಣ್ಣದು. ಸೊ ಎಂಕ್ ಕನ್ನಡಡು ಒರ್ತಿನ ಇತ್ತು ಪಾಪ ಎನ್ನ ಅಲ್ಲ ಆರು ಕ್ಲೈಂಟೇ ಪಾಪ. ಸೊ ಆರು ಪಂಡಿದ ಕನ್ನಡ ಮನ್ಪುಲಿಂದ ಐಕೆ ಅನಾರಿಗೆ ರಿಪ್ಲೈ ಮಂತೇನು ಕನ್ನಡ ಮಂತದ್ದು ಏತು ರೆಸ್ಪಾನ್ಸ್ ಇತ್ತನು ಪಂಡದ ಅಂಚ. ಸೊ ನಮಕ್ ತುಲೆ ಎಡ್ಡೆ ಒಂಜಿ ರೀಚ್ ಆಂಡ ನಮಕ್ಲು ಒಂಜಿ ಉಮೇದು ಬರ್ಪುಂಡು. ಓಕೆ ಸೊ ಅವು ರೀಚೇ ಪೋಯ್ಜಿನಾಂಡ ನಮಕ್ ಅವು ಯೂಸ್ ಇಜ್ಜಿ ಇತ್ತೆ 2,000 ಪೂರ ವ್ಯೂಸ್ ಬರ್ತನಂಡತ ಐಕ್ ಯೂಸೇಜಿ ದೇಪಂಡ ನಮ್ಮ ಒಂಜಿ ಇನ್ಫಾರ್ಮೇಟಿವ್ ಒಂಜಿ ವಿಡಿಯೋ ಮನ್ಪುನಗ ಐಕೊಂಜಿ ಐಕದಕ್ಕ ಪ್ರತಿಫಲ ಇಜ್ಜಿನಾಂಡ ನಮಕ್ ಉಂದುವೆ ಬಕ್ಕ ಯಾನು ಒಂಜಿ ಎನ್ನುನು ಯಾನಂಜಿ ಈ ಒಂಜಿ ಕಲ್ಪಾಯಿನ ವಿದ್ಯೆ ನಿಕ್ಲೆಗೆಟ್ಟೆ ಆಪುನಾಂಡ ನಿಕ್ಲೆಡ್ದು ಆ ಒಂಜಿ ಫಲ ತಿಕ್ಕುಜಿನಾಂಡಲ್ಲ ಯಾನ ಮನ್ಪುನಂಚಿನ ಕಾರ್ಯಗೆ ಎಂಕ್ ದೇವೇರು ಪ್ರತಿಫಲ ಕೊರ್ಪೇರಿ ಉಂದಂತೂ 100% ಟ್ರೂ. ದೇಪಂಡ ಯಾನ್ ಎಡ್ಡೆ ಮಂತಿನಿಕೆ ಎಂಕ್ ಎಡ್ಡೆ ಒಂದೇ ಪೋನುಂಡು ಟಚ್ ವುಡ್. ಸೊ ತುಲು ಎದುರ್ದಕ್ಲ ನಂಜಿ ನರಕಟ್ಟ ಪುರ ಅಕ್ಲೇನ್ ತಿನ್ಪುನಿ ಎಂಕ್ಲಿಂದ ಆಲ ಮನ್ಪುಜಿ ಅಂಚಾದುಪ್ಪುನಗ ನಮ್ಮ ಒಂದು ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೆ ಒಂಜಿ ಜನ ತಲ ಖಾಲಿ ರಡೇ ಒರ್ತಿನ ಮಾತ್ರ ಐಟ್ ರೆಸ್ಪಾನ್ಸ್ ಇತ್ತು ಬಕ ಪೂರ ಪಾಪ ಎನ್ನ ಕ್ಲೈಂಟ್ ಬ್ರೇಸ್ಲೆಟ್ ದೇತ ನಕ್ಲು ಪೂರ ಹೆಂಗೆ ವಾಟ್ಸಪ್ ಮೆಸೇಜ್ ಪಾಡ್ದೆ ತುಳುಟು ಪಾಡ್ಲೆ ಮೇಡಮ್ ಪಂಡದು ಅಂಚ ಒಂದು ಎಂಚಾಪುನ್ ಪಂಡ ಜನಕಳ ಕೇಂಡ ಒಂದು ಕೋರಿನ ಕನಪ ಕೋರಿನ ಕಂತದ್ದು ಕೋರಿಡಕ್ಕೆ ಮಸಾಲೆ ಅರೆತಿಲ್ಲ ಕಾಪುಂಡು. ಓಕೆ ಸೊ ಎಂಕೆ ಆನೆ ಡಿಸೈಡ್ ಮಂತೆ ಬಕ್ಕ ಎನ್ನ ಕ್ಲೈಂಟ್ ವಾಟ್ಸಪ್ ಬತ್ತು ಪಂಡಿರ್ತ ಅಂಚೆ ತುಳುಟು ಎಪ್ಪುಂಡು ನಾನು. ಓಕೆ ಬಕ್ಕ ಐಟ್ ಹೆಚ್ಚಿನಕ್ಲು ಕನ್ನಡದಕ್ಲು ತೂಂದಿತ್ತಿನಲ್ಲ ಯಾನ್ ಎಂಚಿನ ಮನ್ಪುನಂದು ಅಲ್ಪ ತೋಜುನತ. ಸೊ ಅಕ್ಲೇ ಗೊತ್ತಾಪಣ ಅಂಚ. ಸೊ ಯಾನ್ ಪ್ರತಿ ಊರಿಯಾಗ ಪನ್ಪಿನಿ ಏರೆಲ್ಲ ಉಂಡತ ಒಂಜಿ ಎಡ್ಡೆತನ ನಾಕಲ್ ನಾನು ದುರುಪಯೋಗ ಮನ್ಪೆರೆ ಪೋಚಿ ಮಿಸ್ಯೂಸ್ ಮನ್ಪೆರೆ ಪೋಣ ಖಂಡಿತವಾದಲ ನಮ್ಮ ಪೆಟ್ಟಿಗೆ ಎಲ್ಲೇ ಬೆಟ್ಟು ಅದು ಗಾಣ ದೇವರ ಕೊರ್ನ ಪೆಟ್ಟು ಉಂಡತ ನಿಕ್ಲೆ ಲಕ್ಕೆರ ಒಂದು. ಸೊ ಏರ್ನಲ್ಲ ಒಂಜಿ ಲೈಫ್ ಗೊಬ್ಬರ ಪೋನಾಗ 10 ಸಲ ಆಲೋಚನೆ ಮನ್ಪುಲೆ ಕರ್ಮ ರಿಟರ್ನ್ಸ್ ಒಂದು ಅಂದ ಅತ್ತ ತುಲಿ. ಓಕೆ ಸೊ ಓಕೆ ಸ್ಟಾರ್ಟ್ ಮನ್ಪೇನು ಫಸ್ಟ್ ಏನು ಸ್ವಿಚ್ ಬೋರ್ಡ್ ಕೊರೊಂದುಲ್ಲ ನಿಕ್ಲೆಗ್ ಒಂದು ಮಸ್ತ್ ಜನಕ್ಕೆ ಸ್ಟೂಡೆಂಟ್ಸ್ ಎತೋ ಜನಕ್ಕೆ ಹೆಲ್ಪ್ ಆಪುನೊಂದು ದಡ್ಡೆಂದು ನಿಕ್ಲು ಎಪ್ಪಗಲೇನು వచ్చి ದಾಗಂದು ಪನ್ನಗ ಪ್ರತಿ ಒಂಜಿ ಬಾಲೆಡ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಬಾಲೆಡ ಒಂಜಿ ಸ್ಕಿಲ್ ಉಪ್ಪುಂಡ್ಕೆ ಕೆಲದಕ್ಕಲು ಸ್ಪೋರ್ಟ್ಸ್ ಡುಪ್ಪಿರು ಕೆಲದಕ್ಕಲು ಡಾನ್ಸ್ ಡುಪ್ಪಿರು ಕೆಲದಕ್ಕಲು ಡ್ರಾಯಿಂಗ್ ಡುಪ್ಪಿರು ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಪ್ರತಿ ಒಂಜಿ ಬಾಲೆಗೊಂಜಿ ಆ ಒಂಜಿ ದೇವೆರೊಂಜಿ ಅದ್ಭುತವಾಯಿನ ಒಂಜಿನ ವಿಲ್ ಪವರ್ ಕೊಡ್ದುಪ್ಪಿರು ಅಂಚಾದುಪ್ಪುನಗ ಆ ಬಾಲೆ ಉಂಡತ ಏತೆ ದಡ್ಡೆ ಬಾಲೆ ತನಲ್ಲಿ ಎಸ್ ಯಾನು ಹುಷಾರುಲ್ಲೆ ಯಾನ್ ಪೂರೆಟ್ಲ ಎಡ್ಡೆ ಮಾರ್ಕ್ ಬರೋಂದುಲ್ಲೆ ಎಂಕ್ ಟೀಚರ್ ನಕ್ಲು ಪೂರ ಎಡ್ಡೆ ಅಪ್ರಿಷಿಯೇಟ್ ಮಂತೊಂದುಲ್ಲೆ ಪಂಡದು ಎನ್ನದು ಈ ಒಂಜಿ ಸ್ವಿಚ್ ವರ್ಡ್ ಮನ್ಪುಲೆ ಜೋಕ್ಲೆಗ್ ಬನ್ಪಿ ನಾನು ಸ್ಟೂಡೆಂಟ್ಸ್ ನಕ್ಲಿ ಇದೇ ಪಂಡ ಎತೋ ಜನ ಎನ್ನ ಚಾನಲ್ ಸ್ಟೂಡೆಂಟ್ಸ್ಲ ತಗೊಂದುಲ್ಲೆ ರಂಚೆ ಜೋಕ್ಲೆ ಬನ್ಪಿ ನಾನು ಸ್ಪೆಷಲ್ ಅದು. ಸೊ ಆ ಒಂಜಿ ಸ್ವಿಚ್ ವರ್ಡ್ ತುಲೆ ಅನ್ನು ಡಿಸ್ಪ್ಲೇಡ್ಲ ಪಾಡುವೆನು ಕ್ವಾಲಿಫೈಡ್ ಜೀನಿಯಸ್ ಟ್ರಂಪ್ ವಿಕ್ಟರಿ ಚಾರ್ಮ್ 100%. ಈ ಒಂಜಿ ಸ್ವಿಚ್ ವರ್ಡನ್ನು ನಿಕುಲು ದಿನಟ್ 28 ಟೈಮ್ಸ್ ಚಾಂಟ್ ಮನ್ಪುಡು ಚಾಂಟ್ ಪಂಡ ಪಠನೆ ಬಾಯಿಡ್ ಪನೊಂದು ಎಪ್ಪುಡು ಕ್ವಾಲಿಫೈಡ್ ಜೀನಿಯಸ್ ಟ್ರಂಪ್ ವಿಕ್ಟರಿ ಚಾರ್ಮ್ 100%, ಕ್ವಾಲಿಫೈಡ್ ಜೀನಿಯಸ್ ಟ್ರಂಪ್ ವಿಕ್ಟರಿ ಚಾರ್ಮ್ 100% ಇಂಚ ಬಾಯಿಡ್ ಪಠನೆ ಮಂತೊಂದು ಎಪ್ಪುಡು. ಐಡ್ಲಕ ಸೇಮ್ ಅವೇ ಒಂಜಿ ಸ್ವಿಚ್ ವರ್ಡನ್ನು ನಿಕುಲು 11 ಸಲ ಬುಕ್ಕುಡು ಬರೆಯೋಡು. ಓಕೆ 11 ಸಲ ಬುಕ್ಕುಡು ಬರೆಯೋಡು ಖಂಡಿತವಾದಲ ರಿಸಲ್ಟ್ ನಿಕ್ಲಿಗೆ ತೋಜುನು. ಯಾನೊಂಜಿ ಸ್ವಿಚ್ ವರ್ಡ್ದೊಂಜಿ ಆ ಮಿರಾಕಲ್ ಪನ್ಪೇನು ಎನ್ನ ಎಲ್ಲಿಯ ಮಗಕ್ಕೆ ಏಪಲ ಎಲರ್ಜಿ ಉಂಡು ಆಯ್ಕೆ ಡಸ್ಟ್ ಎಲರ್ಜಿ ಪೂರ ಆಪುಜಿ ಬೊಕ್ಕ ಏಪತ್ತುಲ್ಲ ಅಸ್ಚಿಂಗ್ ಮಂತೊಂದು ಎಪ್ಪಲ ಎಂಕ್ಲು ಏಪಗ್ಲ ಆಯ್ಕೆ ಮರ್ದಗೆ ತಪ್ಪಾವುಜಿ ಏಪತ್ತುನಲ್ಲ ಒಂಜಿ ತಿಂಗಳು 3-4 ಸಲ ಎಂಕ್ಲು ಒಂಜಿ ಫ್ಯಾಮಿಲಿ ಡಾಕ್ಟರ್ ಉಳ್ಳೇರು ಆಡೆ ಒಂಜಿ ಪಲ್ತೊಂದು ಪೋಂದಿತ್ತ ದುಂಬು ಯಾನ್ ಏಪ ಆಯ್ಕೆ ಸ್ವಿಚ್ ಕೋಡು ನಂಬರ್ ಕೊರ್ರೆ ಸ್ಟಾರ್ಟ್ ಮಂತೇನೆ ಆ ಏಪ ಬ್ಲೂ ಇಂಕಡ್ ಬರೆಯರೆ ಸ್ಟಾರ್ಟ್ ಮಂತೇನೆ ಸತ್ಯಗೆ ಐಡ್ದಕ್ಕ ಆಯನೈತೆ ಏತೋ ಆ ಇಡೀ ದಿನ ಅಸ್ಚಿಂಗ್ ಹಾಕೊಂಡು ಎಲ್ಲಿ ಎನ್ನ ಸೋನು ಅಂಚಿನವ್ಲು ఆయన అస్చింగ్ ఉంతుదును స్నీజింగ్ ఉంతుదును ఐదక
ಮುಂಕುಡು ಜತಂದುಪ್ಪುನಾಯನ ಸುರಡೆ ಇಂಚ ಶೀತ ಅದು ಅವಲ ಏತೋ ಒಂಜಿ ಬೆಟರ್ ಒಂಜಿ 85% ಆಯ್ನ ಕ್ಯೂರ್ ಅವನುಂಡು ವೆಯ್ಟ್ ಸ್ವಿಚ್ ಕೋಡ್ ನಂಬರ್ಡು. ಸೊ ಪ್ರತಿ ಒಂಜಿ ಉಂದೇಟ್ಲ ಎಸ್ ಎಂಕ್ ಈ ಒಂಜಿ ಸ್ವಿಚ್ ಕೋಡ್ ನಂಬರ್ ಮಿರಾಕಲ್ ಕನಪುನ ಪಂಡ ಖಂಡಿತವಾದ್ಲ ರಿಸಲ್ಟ್ಲ 100% ಇಪ್ಪುಂಡು. ಓಕೆ, ಸೊ ಅಂಚ ಆ ಒಂಜಿ ಸ್ವಿಚ್ ವರ್ಡ್ ಅನ್ಪಂಡೆ ಸ್ಟೂಡೆಂಟ್ಸ್ ನಕ್ಲಿಗೆ. ಸೊ ಕೆಲದಕ್ಕಲು ಎತೋ ಜನ ಮ್ಯಾರೇಜ್ ಆದ ಎತೋ ವರ್ಷ 3-4 ವರ್ಷ ಆದುಪ್ಪು ನಕ್ಲೆ ಪ್ರೆಗ್ನೆಂಟ್ ಆದುಪ್ಪುಜಿರು. ಸೊ ಅಂಚಿನಕ್ಲಿಗೆ ಒಂಜಿ ನಾನು ಸ್ವಿಚ್ ವರ್ಡ್ ಪತ್ತೊಂದು ಬೈದೇನು ಎತೋ ಜನಕ್ಕುಂಡು ಈ ಒಂಜಿ ಸ್ವಿಚ್ ವರ್ಡ್ ಹೆಲ್ಪ್ ಅವು ತುಲೆ ಅವು ಸ್ವಿಚ್ ವರ್ಡ್ ಯಾನು ಡಿಸ್ಪ್ಲೇ ಇಡ್ಲ ಪಾಡ್ದುಲ್ಲೇನು. ಲೋಟಸ್ ಸಾಯಿಲ್ ಆನ್ ಬ್ರಿಂಗ್ ಪರ್ಫೆಕ್ಟ್ ಕಾಪಿ ಚಾಮ್ 23 ಟುಗೆದರ್ ಡಿವೈನ್. ಈ ಒಂಜಿ ವರ್ಡನ್ನು ನಿಕ್ಲು 21 ಸಲ ಚಾಂಟ್ ಮನ್ಪುಲೆ. ಓಕೆ, ಅಂಚೆನೆ 11 ಸಲ ಬರಲಿ ಅವೇ ಒಂಜಿ ವಿಷಯನು ತುಲೆ ಖಂಡಿತವಾದಲ ಚೇಂಜಸ್ ಬರ್ಪಿನ ನಿಕ್ಲೆಗೆ ಗೊತ್ತಾಪುನು. ದಯಪಂಡ ಒವೇ ಒಂಜಿ ವಿಷಯ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಕೊರ್ನಾಗಲ್ಲ ಐತಮಿತ್ತ ಒಂಜಿ 100% ಬಿಲೀವ್ ಮನ್ಪುಲೆ. ಬಿಲೀವ್ ಮಂತದ್ದು ಎಸ್ ಈ ಒಂಜಿ ಟೆಕ್ನಿಕ್ ಎಂಕ್ ಖಂಡಿತವಾದಲ ರಿಸಲ್ಟ್ ಬರ್ಪುಣೊಂದಿನಲ್ಲಿ ಐಡ್ದಕ್ಕ ಯಾನ್ ಮುರಣಿ ಒಂಜಿ ಆರ್ಕೇಂಜಲ್ನ ಪಂತೇನು. ಆರ್ಕೇಂಜಲ್ ಒಂಜಿ ಏನೊಂಜಿ ಕ್ಲೈಂಟ್ ಬಂದಿರು ಆರೊಂಜಿ ಮುರಣಿ ಟೆಸ್ಟ್ ಮಂತಿನ್ಗೆ ಆರ್ಕೇಂಜಲ್ ಉಲ್ಲರ ಇಜ್ಜರ ಪಂಡದ ಒಂಜಿ ಟೆಸ್ಟ್ ಮಂತಿರ್ಗ್ಯಾರು. ಅವಾಗ ಅರ್ನ ರೂಮ್ ರನ್ನಿಂಗ್ ಫ್ಯಾನ್ ಉಂಡತ ಅಡೇನೆ ಪಂಡ ಇಂಚ ಪಂಡಿರಿಗೆ ಆರ್ಕೇಂಜಲ್ ಈರೋ ಇಂಜಿ ಇತ್ತನಂಡ ಇಂಕೊಂಜಿ ಸೈನ್ ಕೂರ್ಲೆ ಪಂಡದು ನಡತೊಂದು ಇತ್ತಿನ ಫ್ಯಾನ್ ಟಕ್ಕ ಉಂತುದನ್ಗೆ ಪಿದೇ ಪೋದು ತೂನಗರ್ನ ಪಿದೇದ ಫ್ಯಾನ್ ರನ್ನಿಂಗ್ ಉಂಡಿಗೆ. ಅವಾಗ ಮೇರ್ ಪಂಡಿರ್ಗೆ ಅರ್ನ ಇಲ್ಲಗ್ಲ ಮುರಣಿ ಪೋದಿತ್ತೆ ಸೇಜ್ ಲೀವ್ಸ್ಗೆ ಏಂದಿತ್ತೀರ ಹೆಂಗೆ ಆರ್ಡರ್ ಕೊಡ್ದಿತ್ತೀರ ಅಂಚ ಅಪ್ಪಗ. ಸೊ ಆರ್ ಪಂಡಿರು ಎಸ್ ಆರ್ಕೇಂಜಲ್ ಉಂಡು ಒಂದು ಪಂಡಿರು ಐಡ್ದಕ್ಕ ಸೇಮ್ ಅವೇ ಒಂಜಿ ಆರ್ಕೇಂಜಲ್ನೇ ಒಂದೆಟ್ಟು ಮೆರಾಕಲ್ಡ್ ಅರೆಗೊಂಜಿ NRIನ ಕ್ಲೈಂಟ್ಗೆ ಒಂಜಿ ಲೈಸೆನ್ಸ್ಲ ಪಾಸ್ ಆಣ ಅಂಚ. ಸೊ ಪ್ರತಿ ಒಂಜಿ ವಿಷಯ ನಮ್ಮ 100% ಬಿಲೀವ್ ದಿನ ಖಂಡಿತವಾಗಲ ರಿಸಲ್ಟಲ್ಲಿ ಅಂಚನೆ ಅತ್ಯಾಶ್ಚರ್ಯ ಟೈಪುಡು ಉಪ್ಪುಡು. ಓಕೆ ಅಂಚ ಓಕೆ ಒಂದು ಆಂಡು ನನ್ನ ಕುಡಂಜಿ ಎನ್ನೊಂಜಿ ಬ್ರೇಸ್ಲೆಟ್ ದ ಪನ್ಪೆ ತುಲೆ ಎನ್ನ ಬ್ರೇಸ್ಲೆಟ್ ಹೊಸ ಹೊಸತ್ತು ಬರೋಂದುಲ್ಲೇರು. ಸೊ ಅಕ್ಲೆಗೆ ಎನ್ನೊಂಜಿ ಮ್ಯಾನಿಫೆಸ್ಟೇಷನ್ ಪಾಡ್ನ ಒಂಜಿ ಪನ್ಪೇನೆ ಎನ್ನ ಬ್ರೇಸ್ಲೆಟ್ದ ತುಲೆ ಏರೆಗೆ ಮಾತ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ದ ಒಟ್ಟಿಗೆ ಬ್ರೇಸ್ಲೆಟ್ಲ ಬೋರ್ಡು ಅಕುಲು ಎಂಕ್ ಆರ್ಡರ್ ಕೂರಲಿ ತುಲೆ ಯಾನು ನೆಟೆ ವಾಟ್ಸಪ್ ನಂಬರ್ ಪಾಡ್ದುಪ್ಪೇನು ಐಟ್ ನಿಕ್ಲಿಗೆ ಕ್ಲೆನ್ಸಿಂಗ್ ಎಂಚ ಮನ್ಪುನು ಆಕ್ಟಿವೇಟ್ ಎಂಚ ಮನ್ಪುನು ಬಕ್ಕ ನಿಕ್ಲಿಗೆ ಸ್ವಿಚ್ ವರ್ಡ್ ಸ್ವಿಚ್ ಕೋಡ್ ಪೂರ ಕೊರ್ಪೇನು. ಸೊ ಆ ಒಂಜಿ ವಿಷಯ ನಿಕ್ಲು ಆ ವಿಷಯ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಮಂತೊಂದು ಪರ ಆ ಒಂಜಿ ಎಂಚಿನ ಪ್ರಾಬ್ಲಮ್ ಉಪ್ಪು ಆ ಪ್ರಾಬ್ಲಮ್ದ ಪ್ರತಿ ಒಂಜಿ ಒಂದೆತ್ತ ಎನ್ನೊಂಜಿ ಎಮೆತಿಸ್ಟ್ದ ಸ್ಪೆಲ್ಗೆ ದೆತ್ತದೀತೆ ಅಂತ ಉಪ್ಪವೇನು. ಸೊ ಆ ಪ್ರತಿ ಒಂಜಿ ವಿಷಯದ ಒಂಜೊಂಜಿಯಿಂದ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಉಪ್ಪುಂಡು. ಓಕೆ, ಸೊ ಒಂಜಿ ನಿಕ್ಲೆಗೆ ಏರೆಗಾಂಡಲ್ಲ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬೋಡಿತ್ತಿನಾಡ ಎನ್ನ ಒಂಜಿ ವಾಟ್ಸಪ್ ನಂಬರ್ಗೆ ಬರ್ತದೆ DM ಅನ್ಪೊಲಿ ಅಂಚೆನೆ ಏರೆಗೆ ಪೂರ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಉಂಡು ಹೆಲ್ತ್ ಇಶ್ಯೂ ಬಕ್ಕ ಏತೋ ಸಮಸ್ಯೆ ಇಪ್ಪುನು ಅಂಚಿನಕ್ಲ ಪೂರ ಪರಿಹಾರ ತಿಕ್ಕೊಡಂಡ ಒಂಜಿ ಕೋರ್ಸ್ ಕೊರತುಪ್ಪೇನು ಒಂಜಿ ಎನ್ನ ಪಾತ್ರ ಖಾಲಿ ಹಾಫ್ ಆನ್ ಅವರ್ ದುಪ್ಪುಂಡು ಐಡ್ದ ಕನಿಕುಲ 21 days ಕಂಟಿನ್ಯೂ ಮಂತೊಂದು ಪೋಡಾಪುಂಡು ಐತ ಏನು ಚಾರ್ಜ್ಲ ದಿಪ್ಪು ಏನು ಐತೊಟ್ಟಿಗೆ ಲೋಕಲ್ ಆಂಡ ನಿಕ್ಲೆಗೆ ಒಂಜಿ ಐತೊಟ್ಟಿಗೆ ಒಂಜಿ ಬ್ರೇಸ್ಲೆಟ್ ಬರ್ಪುಂಡು ಲೋಕಲ್ ಇಂಡಿಯಾದ ಕುಲೆ ಆಂಡ NRIs ಪುರ ಆಂಡ ಯಾನು ಐತಲ ಒಂಜಿ ಚಾರ್ಜ್ ಪಂತೆ NRIಗೆ ಯಾನು ಪಂತೆ ಎಲ್ಲೇ ಒಂಜಿ ಏನೊಂಜಿ NRIನ ಒಂಜಿ ಕ್ಲೈಂಟ್ನ ಒಂಜಿ ಕೋರ್ಸ್ ಕೊರಂಡು. ಸೊ ಅಂಚ ಒಂತೆ ಲೆಸ್ ಉಪ್ಪುನು ಬ್ರೇಸ್ಲೆಟ್ದ ಅಮೌಂಟ್ ನಾನು ಕಟ್ ಮಂತ್ ಪನ್ಪೇನು ಅಂಚ. ಓಕೆ ಯಾನ್ ಇತ್ತಂಜಿ ಎಡ್ಡ ಒಂಜಿ ಅಟ್ರಾಕ್ಟಿವ್ ಸ್ಪೆಲ್ ಒಂಜಿ ಪಂದ್ ಕೊರೊಂದಿಲ್ಲ ಇನ್ನು ಎಂಕ್ಲು ಒಂಜಿ ಬಾರಿ ಉಮೇದು ಬರೋದುಂಡು ಅವೇನೊಂಜಿ ತೂಪೇರೆ ನಿಕ್ಲೆಲ್ಲ ಒಂದೇ ನಂಜಿ ಮಂತು ತೂಲೆ ಫ್ರೆಂಡ್ಸ್ ಬಕ್ಕೊಂಜಿ ರಿಸಲ್ಟ್ ಖಂಡಿತವಾದ್ಲೆ ಒಂದೇ ಒಂಜಿ ವೀಡಿಯೋ ಬತ್ತು ಶೇರ್ ಮನ್ಪುಲೆ. ಓಕೆ ಬಕ್ಕ ಒಂಜಿ ಕುಡೊಂಜಿ ಪನ್ಪಿನಿ ದಾದಂದು ಪನ್ನಗ ಮಸ್ತ್ ಜನ ಕೆಲದಕ್ಕಲು ಸಿಲ್ಲಿ ಪೂರ ಕ್ವಶನ್ಗೆ ಏನೊಂದು ಉಪ್ಪಿರು ವಾಟ್ಸಪ್ಡು ಅಂಚಿನಕ್ಲೇನು ಬಕ್ಕ ಎನ್ನ ಟೈಮ್ ವೇಸ್ಟ್ ಮಂತದ್ದು ಕೋರ್ಸ್ ದೆತ್ತೋನೆ ಪಂಡದು ಗೊಬ್ಬೈನಕ್ಲೇನು ಪೂರ ದೆತ್ತದು ಬ್ಲಾಕ್ ಮಂತದೆ ಯಾಕ್ಲೆ ಗೊತ್ತುಪ್ಪಿತ್ತೆ ಬ್ಲಾಕ್ ಹತ್ತಿನ ಏತ್ ಜನ ಬ್ಲಾಕ್ ಲಿಸ್ಟ್ ಉಳ್ಳೇರು ಪಂಡದು ತುಲೆ ನಿಕುಲು ಎಂಡ ಕೋರ್ಸ್ ದೆತ್ತೊನ್ನ ಬ್ರೇಸ್ಲೆಟ್ ದೆತ್ತೊನ್ನ ಸೆಕೆಂಡರಿ ಮ್ಯಾಟರ್ ಆಂಡ ಒಂಜಿ ಪನ್ಪಿನ್ಯಾನು ಎಂಕ್ ದೇವರ್ನ ದಯಟು ಎಂಕ್ ಕೋರ್ಸ್ಗೂ ಕ್ಲೈಂಟ್ ಬರೋಂದುಲ್ಲೇರು ಅಂಚೆನೆ ಎನ್ನೊಂಜಿ ಬ್ರೇಸ್ಲೆಟ್ಗಳ ಕ್ಲೈಂಟ್ ಬರೋಂದುಲ್ಲೇರು ಟಚ್ ವುಡ್ ಆಂಡ ಎದುರ್ದಕ್ಲೇನು ಗೊಬ್ಬಾಯಿರ ಪೋಚಿ ಎದುರ್ದಕ್ಲ ಟೈಮ್ ವೇಸ್ಟ್ ಮನ್ಪೇರೆ ಪೋಚಿ ಪಂಡದು ಯಾನು ಮುಲ್ಪದ ಈ ಒಂಜಿ ಸತ್ಯಗೆ ಪಿರವಡ್ ಕರೆಕ್ಟ್ಲ ಪೋದು ಬತ್ತಂದು ಒಂದೊಂಜಿ ಸ್ವಿಚ್ ಹೊಡೆದ ಒಂಜಿ ಉಂತ ಒಂದಿಲ್ಲ ಇತ್ತೆ ಸ್ಪೆಲ್ದ ಸ್ಟಾರ್ಟ್ ಮನ್ಪೊಂದಿಲ್ಲ. ಓಕೆ ಇತ್ತೇನು ಸ್ಪೆಲ್ ಎಂಚ ನಿಕ್ಲು ಆಕ್ಟಿವೇಟ್ ಮನ್ಪುನು ಎಂಚ ಕ್ಲೆನ್ಸಿಂಗ್ ಮನ್ಪುನು ವಾ ವಿಷಯಡು ನಿಕ್ಲಿಗೆ ಬೋರ್ಡು ವಾ ವಿಷಯಡು ಒಂದು ಮನ್ಪುನು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಸ್ಟಾರ್ಟ್ ಮನ್ಪುನು ಅಂದ್ಲ ಪನ್ಪೆ ಈ ಒಂಜಿ ಸ್ಪೆಲ್ಡ್ ನಿಕ್ಲಿಗೆ ಅದ್ಭುತವಾಯಿನಂಚಿನ ಒಂಜಿ ರಿಸಲ್ಟ್ ಬರ್ಪುನು. ತುಲೆ ಫಸ್ಟ್ಗೆ ನಮ್ಮ ತುಲೆ ಒಂದು ಎಮೆಥಿಸ್ಟ್ ಬ್ರೇಸ್ಲೆಟ್ ಪತ್ತೊಂದೆ ಅಂಚೆನೆ ನಿಕ್ಲಿಗೆ ಏತ್ ವಿಷ್ ಉಂಡು ಆತ್ ವಿಷನು ನಿಕ್ಲೆ ಬರೆಯಲಿ ಪೇಪರ್ ಪೀಸ್ ಉಂಡು ಪೆನ್ ಸಿನಮನ್ ಬೇಲಿಫು ಅಂತ ಪೊಡಿ ಮಂತದೆ ಅನ್ನ ಬಕ್ಕ ಒಂದು ಕ್ಲೆನ್ಸಿಂಗ್ ಮನ್ಪೇರೆ ಸೇಜ್
ಇತ್ತೆ ಒಂದೇನು ಫಸ್ಟ್ ಕಾದು ಬಕ್ಕ ಅವನೇ ಕ್ಯಾಂಡಲ್ ಆ್ಯಕ್ಚುಲಿ ಯಾನು ಕ್ಯಾಂಡಲ್ ಇಜ್ಜಂದಿನಕ್ಕೆ ಯಾನು ತಿಪ್ಪಿಲ ಬರ್ತದೆ ಯಾನು ಕ್ಯಾಂಡಲ್ ಬೋರ್ಡು ನಿಜವಾದ ಸ್ಮೆಲ್ಗೆ ಒಂದು ಮನ್ಪೆರೆ ಇತ್ತೆ ತುಲಿ ಫಸ್ಟ್ ನಮ್ಮ ಈತು ಒಂಜಿ ವಸ್ತುನ ನಮ್ಮ ಬಕ್ಕ ನಮ್ಮ ಮೇಟಿತ್ತಿನ ಓವಾಂಡಲ್ ಒಂಜಿ ಗೋಲ್ಡ್ ತುಲೆ ಯಾನು ಎನ್ನ ರಿಂಗ್ ದಿಯನು ಇತ್ತೆ ಫಸ್ಟ್ ಕ್ಲೆನ್ಸಿಂಗ್ ಮನ್ಪುಗ ಪೂರೆಕ್ಲ ಇತ್ತೆ ಕ್ಲೆನ್ಸಿಂಗ್ ಮನ್ಪುಗ ಪೂರ ಒಂಜಿ ವಸ್ತುಗೆ ಒಂದು ಏರೆಗೆ ಮಾತ ಬೋರ್ಡು ಪಲ್ಲೆ ಎನ್ನ ಒಂದೆತ್ತಲ ಸೆಲ್ಲಿಂಗ್ ಉಂಡು ಮತ್ತೆ ಪ್ರತಿ ಒಂಜಿ ವಸ್ತುಗೆ ಕ್ಲೆನ್ಸಿಂಗ್ ಮನ್ಪುನು ಐಡ್ದಕ್ಕ ಕ್ಯಾಂಡಲ್ ಉಪ್ಪುಣತ ಒಂದು ಇತ್ತೆ ತಿಪ್ಪಿಲೊಂಡು ಕ್ಯಾಂಡಲ್ಗಳ ಇಂಚ ಮನ್ಪುನು ಐತ ಪುಗೆ ಒಂದು ಮನ್ಪುನು ಐಡ್ದಕ್ಕ ಅವೇನು ಇಂಚ ದೀಕ ಇತ್ತೆ ನೆಟ್ ಒಂಜಿ ನಿಕ್ಲ ಎಂಚಿನ ವಿಶ್ ಉಂಡುತ್ತಿಲ್ಲ ಅವೇನು ಪಾಸ್ಟ್ ಟೆನ್ಸ್ದೇನು ಪ್ರೆಸೆಂಟ್ ಟೆನ್ಸ್ ಮಂತ್ ಬರೆಯರೆ ಯಾನಿತ್ತೆ ಒಂಜಿ ಉದಾಹರಣೆ ಕೊರ್ಪೇನು ಐ ಗಾಟ್ 1 lakh ಮನಿ ಒಂದೇನು ಇತ್ತೆ ಇಂಚ ಫೋಲ್ಡ್ ಮನ್ಪೋಡು ಫೋಲ್ಡ್ ಮಂತದ್ದು ಐಡ್ದಕ್ಕ ಒಂದೇನು ಇಂಚ ಹೈಟ್ ಇಂಚ ಮುಚ್ಚದು ದೀವೋಡು ಮುಚ್ಚದು ಎಂಚಿನ ವಿಶ್ ಉಂಡು ಅವೇನು ಫಸ್ಟ್ ಒಂಜಿ ಕಣ್ಣು ಮುಚ್ಚಲೆ ದೀರ್ಘ ಶ್ವಾಸ ಉಲ್ಲ ಇದೆಪ್ಪುಲೆ ಬ್ರೀದ್ ಇನ್ ಬ್ರೀದ್ ಔಟ್ ಬ್ರೀದ್ ಇನ್ ಬ್ರೀದ್ ಔಟ್ ಅಂಚೆನೆ ಒಂಜಿ 5 minutes ಮನ್ಪುಲೆ ಐಡ್ದಕ್ಕ ಈ ಒಂಜಿ ಫ್ಲೇಮನ್ನು ನಿಕ್ಲು ಒಂಜಿ 2 minutes ತೂಲೆ ಆ ಒಂಜಿ ಫ್ಲೇಮನ್ನು ತೂನಗ ನಿಕ್ಲು ನಿಕ್ಲ ದಾದೊಂಡು ಕೈಟ್ ಪೇಪರ್ ದಾದ ಬರೀತಾರ ಅಫರ್ಮೇಷನ್ ಅವು ಒಂಜಿ ನಿಕ್ಲ ಫುಲ್ಫಿಲ್ ಆಯ್ದಕ್ಕ ಎನ್ನೋಡು ಅವೇ ಒಂಜಿ ಫ್ಲೇಮನ್ನು ತೂವೋಡು ತೂದಾಯ್ಬಕ್ಕ ಇತ್ತೆ ಈ ಒಂಜಿ ಪೇಪರ್ನ ಇಂಚ ಬರ್ನ್ ಮಂತದ್ದು ಇಲ್ಲಿ ನೆಕ್ ಪಾಡೋಡು ಐಡ್ದ ಕೈಕ್ ಸಿನಮನ್ ಬಕ್ಕ ಒಂಜಿ ಬೇ ಲೀಫು ಪಾಡ್ದು ಬಿಡೋಡು ಆ ಫುಲ್ಲು ಪೊತ್ತೋಡು ಫುಲ್ಲು ಪೊತ್ತೋಡು ಕೆಲದಕ್ಲು ಒಂದೆತ್ತ ಬೇ ಲೀಫುದ ಪೌಡರೇ ಪಾಡ್ವೇರು ತುಲಿ ಒಂದು ಇಂಚ ಫುಲ್ಲು ಪೊತ್ತೋಡು ಫುಲ್ಲು ಪೊತ್ತದು ಅವು ಆ್ಯಶ್ ಆವಡು ಪೇಪರ್ ಪೀಸ್ ಸಮೇತ ಫಿಶ್ ಬರ್ನ್ ಆವಡ ಇಟ್ಟು ಒಂದು ಇತ್ತೆ ಅರ್ಧ ತೆಕ್ಕದುಂಡು ಆಂಡ ನಿಕುಲು ಫುಲ್ಲು ಬರ್ನ್ ಮನ್ಪುಲೆ ಅವೇನು ಫುಲ್ಲು ಪೊತ್ತಲೆ ಅಂಚೆನೆ ದೀವೊಚ್ಚಿ ಫುಲ್ ಆ್ಯಶ್ ಆವಡು ಪ್ರತಿ ಒಂಜಿ ವಿಶ್ನ ಅಂಚೆನೆ ಅಂಥದ್ದು ಕುಡೊಂಜಿ ವಿಷ್ ಆಂಡು ಕುಡೊಂಜಿ ವಿಶ್ ಇತ್ತೆ ಕುಡೊಂಜಿ ವಿಶ್ ಎಂಚಿನ ಉಂಡು ವಿಶ್ ನೆಕ್ಸ್ಟ್ ದ ಕುಡೊಂಜಿ ವಿಶ್ ಬರೇ ಐಡ್ದಕ್ಕ ಉನ್ನೆಲ್ಲ ಇಂಚೆನೆ ಕೈಟ್ ಇಂಚ ಹೋಲ್ಡ್ ಮಂತದ್ದು ಇಂಚ ಪತ್ತದು ಫುಲ್ಫಿಲ್ ಆಯ್ಲಕ್ಕ ಒಂಚೂರು ಒಂಜಿ 5 minutes ಆಂಡಲ ಕಣ್ಣು ಮುಚ್ಚಲೆ ಬ್ರೀದ್ ಇನ್ ಬ್ರೀದ್ ಔಟ್ ಮನ್ಪುಲೆ ಐಡ್ದ ಕೊಂಚ ಆಲ್ರೆಡಿ ರಿಸೀವ್ ಆಯ್ಲಕ್ಕ ವಿಜುವಲೈಸ್ ಮನ್ಪುಲೆ ಐಡ್ ಬಕ್ಕ ನೆಟ್ಟಿಂಚ ಬರ್ನ್ ಮನ್ಪುಲೆ ಬರ್ನ್ ಮಂತದು ಮುಂದಕ್ಕೆ ಪಾಡ್ಲೆ ಇತ್ತೆ ಕೂಡ ಐಕು ಸಿನಮನ್ ಬೇಲಿರ್ತದ ಪಾಡ್ದು ಫುಲ್ಲು ಪೊತ್ತೊಡವು ಐಡ್ದಕ್ಕ ಇಂದು ಪೂರ ಪೊತ್ತುದು ಭಸ್ಮ ಏನೇನು ಒಂಜ ದೈತ ಮುದಿಯಲ್ಲಿ ಪಾಡ್ಲೆ ಇಜಿ ನನಪಿದ ಇಡು ಒಂದು ಉರ್ತು ಕೊಡ್ಲೆ ಇತ್ತೆ ಇಂದಕ್ಕೆ ಪೂರ ಕ್ಲೆನ್ಸಿಂಗ್ ಆಂಡತ ಈ ಒಂಜಿ ಬ್ರೇಸ್ಲೆಟನ್ನು
ನಿಕುಲು ದಾದ ವಿಷಯನ ದರ್ತುಲ ಮುಲ್ಪ ಪೊತ್ತ ಪಾಡ್ದಾರು ಬರ್ನ್ ಮಂತದಾರು ಅವೇನು ಐಡ್ದಕ ಐತ ಬಗ್ಗೆ ಆಲೋಚನೆ ಮನ್ಪರಲ್ಲಿ ಲೆಟ್ ಗೋ ಮಂತ್ ಬಿಡೋಡು ಐಡ್ದಕ ಈ ಒಂಜಿ ಬ್ರೇಸ್ಲೆಟನ್ನು ಇಂಚ ಕೈಟ್ ಪತ್ತದು ನಿಕ್ಲೆಗ ಆ ಒಂಜಿ ವಿಷಯ ನಿಕುಲು ಎಂಚಿನ ಎನ್ಯರ ಅವು ಒಂಜಿ ವಿಷಯ ನಿಕ್ಲೆಗ ಫುಲ್ಫಿಲ್ ಆಯ್ಲಕ ಎನ್ನದು ಕೂಡ ಒಂಜಿ 5 ಮಿನಿಟ್ಸ್ ನಿಕುಲು ರಿಸೀವ್ ಆಯ್ಲಕ ಕಣ್ಣು ಮುಚ್ಚದು ಎನ್ನೋಡು ಐಡ್ದಕ ಕೈ ಒಂದು ಪತ್ತದಾಯ್ಬಕ ಐಡ್ದಕ ನಿಕುಲು ತುಲೆ ಲೆಫ್ಟ್ ಹ್ಯಾಂಡ್ ಇಂಚ ವೇರ್ ಮನ್ಪೋಡು ಓಕೆ ಬಕ್ಕ ನಿಕುಲು ದಾದ ಗೋಲ್ಡ್ ದೀತರ್ ತುಲೆ ಅವೆಲ್ಲ ಕೈಕ್ ವೇರ್ ಮನ್ಪುಲೆ ಬಕ್ಕ ಕುಡೊಂಜಿ ವಿಷಯನ ಇಂಚಿನಾಣಲೊಂಜಿ ಬರೆದು ಐಡ್ದಕ್ಕ ಒಂದೇನು ಏರ್ನ ಕೆಕ್ಕಿಳ್ಳು ಪೂರ ಉರ್ಕು ಪೂರ ಉಂಡುತ್ತಲೆ ಉರ್ಕು ಸೊಂಟೊಡ್ಲ ಹಾಪುಂಡು ಕೆಕ್ಕಿಲಿಡ್ಲ ಹಾಪುಂಡು ಉರ್ಕು ಒಂದೇನು ಇಂಚ ಈ ಒಂಜಿ ವಿಷನ್ ಇಂಚ ಫೋಲ್ಡ್ ಮಂತದ್ದು ಆ ಉರ್ಕುದಲೈ ಪಾಡ್ದ ಬುಡ್ನಾಂಡು ಉರ್ಕುದಲೈ ಇಂಚ ಈ ಒಂಜಿ ಚೀಟಿನ ಉಲೈ ಪಾಡ್ದ ಬುಡ್ನಾಂಡು ದೇಪಣ ಆಲ್ರೆಡಿ ಪೂರ ಕ್ಲೆನ್ಸ್ ಆದ ಉಂಡು ಆ ಒಂಜಿ ಉಂದೆಟ್ಟು ಐಡ್ದಕ್ಕ ಅವೇನು ಒಂದು ಮಂತ್ ನಾನು ಪ್ರತಿ ಒಂಜಿ ತಿಂಗಳ ನನಗೆ ಚೇಂಜ್ ಮನ್ಪುಲೆ ಬಕ್ಕ ಇದೇ ಒಂಜಿ ಈ ಒಂಜಿ ಟೆಕ್ನಿಕ್ನ ಎವ್ರಿ ಮಂತ್ ಮನ್ಪುಲೆ ರಿಸಲ್ಟ್ ಬತ್ತನಾಡ ಎನ್ನೊಂಜಿ ವಿಡಿಯೋದ ಕಮೆಂಟೆಡ್ ಬತ್ತದು ಪಾಡ್ರೆ ಮರಪೊಚ್ಚಿ ಓಕೆ ಸೊ ಈ ಒಂಜಿ ಟೆಕ್ನಿಕ್ನ ಮಂತ್ ತುಲೆ ಖಂಡಿತವಾದಲ ನಿಕ್ಲೆಗ 100% ರಿಸಲ್ಟ್ ಬರ್ಪುಂಡು ಓಕೆ ಫ್ರೆಂಡ್ಸ್ ತುಯ್ಯರತ ಏತೊಂಜಿ ಇಂಟ್ರೆಸ್ಟಿಂಗ್ ಟಾಪಿಕ್ ಪಂಡದು ಇನಿತ ಸೊ ಒಂದೇನೊಂಜಿ ಮಂತ್ ತುಲೆ ಅದ್ಭುತವಾಯಿನಂಚಿನೊಂಜಿ ರಿಸಲ್ಟ್ ಬರ್ಪುಂಡು ಒಂದೇಕ್ ವಿಚಿ ಸ್ಪೆಲ್ ಅಂದು ಪನ್ಪೆರು ಸೊ ಈ ಒಂಜಿ ಒಂದೇನು ಒಂಜಿ ಮಂತ್ ತುಲೆ ರಿಚುವಲ್ ಮಂತ್ ತುಲೆ ಅದ್ಭುತವಾಯಿನಂಚಿನ ರಿಸಲ್ಟ್ ಬರ್ಪುಂಡು ಬಕ್ಕ ಏರೆಗ್ ರಿಸಲ್ಟ್ ಬತ್ತನು ಈ ಒಂಜಿ ಟೆಕ್ನಿಕ್ ಮಂತಿವಕ್ಕ ಅಕುಲು ಒಂಜಿ ಎನ್ನ ಒಂಜಿ ವಿಡಿಯೋದ ಕಮೆಂಟೆಡ್ ಬತ್ತು ಪನ್ನೆ ಎಸ್ ಒಂದು ನಿಜವಾದಲ ವರ್ಕ್ ಆಪುಂಡು ಪಂಡದು ಸೊ ಪ್ರತಿ ಒಂಜಿ ವಿಷಯಲ ಯಾನ್ ಟೆಕ್ನಿಕ್ ಪಂದು ಕೊರ್ಪಿನಲ್ಲ 100% ಆದ ರಿಸಲ್ಟ್ ಬರ್ಪುಂಡೆ ನೆತ್ತ ಬಗ್ಗೆ ನನಲಾತು ತೆರೆಯೋಡನ ಲಾ ಆಫ್ ಅಟ್ರಾಕ್ಷನ್ ದ ಯೂನಿಯರ್ಸ್ದ ವಿಡಿಯೋ ತೂಲೆ ಅಪಗ ನಿಕ್ಲೆ ಗೊತ್ತಾಪುಂಡು ಎತೋ ಜನ ರಿಸಲ್ಟ್ ಬೈದಿನಕ್ಲು ಎತೋ ಸಕ್ಸಸ್ ಆದುಲ್ಲೇರು ಸೊ ಪ್ರತಿ ಒಂಜಿ ಈಚ್ ಅಂಡ್ ಸ್ವಿಚ್ ವರ್ಡ್ಗ್ ಈಚ್ ಅಂಡ್ ಸ್ವಿಚ್ ಕೋಡ್ ನಂಬರ್ಗ್ ಐತನೇ ಆಯ್ನಂಚಿನ ಒಂಜಿ ಪ್ರಾಧಾನ್ಯತೆ ಉಪ್ಪುಂಡು ಐತನೇ ಆಯ್ನಂಚಿನ ಒಂಜಿ ಮಿರಾಕಲ್ ಉಪ್ಪುಂಡು ಸೊ ನಿಕುಲು ಒಂಜಿ ಲೈಫ್ಡ್ ಓವುಲ ಅಸಾಧ್ಯ ಪಂಡದ ಓವುಲ ಇಜ್ಜಿಗೆ ನಮ್ಮ ಎನ್ನ ಪ್ರತಿ ಒಂಜಿ ವಿಷಯಲ ಪ್ರತಿ ಒಂಜಿ ಒಂದುಲ ಅತ್ಯದ್ಭುತವಾದ ಪನ್ಪ್ಯಾನು ಸೊ ಈ ಒಂಜಿ ಟೆಕ್ನಿಕ್ನ ಮಂತ್ ತುಲೆ ಬಕ್ಕ ಅವೇ ಯಾನ್ ನನ್ನ ಎನ್ನ ಇನಿಯೇ ಫ್ರೈಡೆ ಆಂಡದ ಸೊ ನನ್ನ ಎನ್ನ ಒಂಜಿ ಆಂಡ ಸಂಡೆ ಬರು ಎನ್ನ ಬ್ಲಾಗ್ ನನ್ನ ಮಿತ್ತಗ್ ನನ್ನ ಒಂಜಿ ಸಪ್ರೇಟ್ ಪಂಡದು ಮ್ಯಾನಿಫೆಸ್ಟೇಷನ್ ವಿಡಿಯೋ ಪೂಜೆನ್ನ ಅಟಿಲ್ದ ನಡುಟು ಅತ ನನ್ನ ಪಿದಾಯ್ ಔಟ್ ಸೈಡ್ ಪೋನಾಗ ಒಂಜಿ ಸ್ವಿಚ್ ವರ್ಡ್ ಸ್ವಿಚ್ ಕೋಡ್ ನಂಬರ್ ಕೊರ್ಪೆ ಬಕ್ಕ ಏರ್ನಲ್ಲ ಒಂಜಿ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಇತ್ತು ನಾಡ ಸಾಲ್ವ್ ಆವಂದಿನ ಒಂಜಿ ಎತೋ ಒಪ್ಪುಂಡು ಕೋಡೆ ಹೊರ್ತಿನ ಎತೋ ಸಮಯದಿಂಚಿ ಸಾಲ್ವ್ ಆವಂದಿಜ್ಜಾಂಡ್ಗೆ ಎನ್ನೊಂಜಿ ಟೆಕ್ನಿಕ್ಡ್ ಒಂಜಿ ಸಾಲ್ವ್ ಆಂಡ್ಗೆ ಸೊ ಅಕ್ಲು ಪೂರ ರಿಸಲ್ಟ್ ಪನ್ನಗೆ ಎಂಕಲ ಮಸ್ತ್ ಖುಷಿ ಆಪುಂಡು ಸೊ ಎತೋ ಜನತ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಉಪ್ಪುನು ಎನ್ನ ಒಂಜಿ ವಾಟ್ಸಪ್ ನಂಬರ್ ಕೊರ್ತೆತ ಅಲ್ಪ ಬತ್ತದ ಎಂಕ್ DM ಅನ್ಪುಲೆ ಖಂಡಿತವಾದ್ಲ ನಿಕ್ಲಿಗೆ ಒಂಜಿ ಸೊಲ್ಯೂಷನ್ ಯಾನ್ ಕೊರ್ಪೇನು ಸೊ ಇನಿತ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪಚ್ಚಿ ಅಂಚನೆ ಎರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದಿರ್ತಲಿ ಅಕ್ಲೆ ಮಾತೆರೆಗ್ಲೆ ಎನ್ನ ಉಡಲ್ ದಿಂಜಿ ಸೋಲ್ಮೇಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.